ನಮಸ್ಕಾರ ವೀಕ್ಷಕರೇ, ಸ್ಪಂದನ ವಾಹಿನಿದ ಸಮಸ್ತ ವೀಕ್ಷಕರಿಗೆ ಚೌತಿ ಪರ್ವದ ಹಾರ್ದಿಕ ಶುಭಾಶಯಗಳು. ವಿಶ್ವ ವಿನಾಯಕ ಈ ಒಂದು ವಿಶೇಷ ಸರಣಿ ಕಾರ್ಯಕ್ರಮಗಳು ಒಂಜಗ್ಗದ ಕಾರ್ಯಕ್ರಮ ಭೋಜನನ ಕುಸಲೆ ನವರಸ ರಾಜ ಈ ಬಿರುದು ಎರಗ್ ತಿಕ್ಕದನ್ ಬಂದು ನಿಕ್ಕಲಿಗೆ ಗೊತ್ತುಪ್ಪು. ಸೊ ಆರ ಸ್ಟೇಜ್ ಬಂದಾಗನೇ ಭಾರಿ ಅದು ಖುಷಿ ಆಪುಂಡು, ಅರ ಒಂಜಿ ಕಾಮಿಡಿ ಡೈಲಾಗ್ ತೂನೇ ಭಾರಿ ಅದು ಖುಷಿ ಆಪುಂಡು, ಅರ ಕೆಲವೊಂಜಿ ಗೆಟಪ್ ತೂನೇ ಭಾರಿ ಅದು ಖುಷಿ ಆಪುಂಡು. ಸೊ ಕೆಲವರಿಗೆ ಏರ್ ಬಂದು ಇತ್ತೆ ಆಲ್ರೆಡಿ ನಿಕ್ಕಲ ಮೈಂಡ್ ಬತ್ತುಪ್ಪು ಅವು ಏರ್ಲತ್ತು ನಮ್ಮ ತುಳುನಾಡ್ದ ಕಾಮಿಡಿ ಕಿಂಗ್ ಅಂದೇ ಪನೋಲಿ ಭೋಜರಾಜ್ ವಾಮಂಜೂರ್. ಸೊ ವೀಕ್ಷಕರೇ ಎಂಕನೊಟ್ಟು ಭೋಜರಾಜ್ ವಾಮಂಜೂರ್ ಬಕಾರ್ನ ವೈಫೈನಾರು ವಾಣಿ ಬಕಾರ್ನ ಅಮ್ಮನೊಳ್ಳರು ಈ ಒಂದು ಕಾರ್ಯಕ್ರಮ ನಿಕ್ಕಲಿಗೆ ಸ್ವಾಗತ. ಸೊ ಚೌತಿದ ಒಂದು ವಿಶೇಷ ಕಾರ್ಯಕ್ರಮ. ಸೊ ಭಾರಿ ಅದು ಖುಷಿ ಆಗ್ಬಿಟ್ಟು ನಿಕಲ್ ಒಂದು ಇಂಟರ್ವ್ಯೂ ಮಲ್ಪರೆಗೆ ದೇಪ ಹೆಂಗೊಂದು ಚಾನ್ಸ್ ಸಿಗುತ್ತೆ ನಿಕಲಿಗೆ ಒಂದು ಇಂಟರ್ವ್ಯೂ ಮಲ್ಪರೆಗೆ. ಸೊ ಈ ಚೌತಿದ ಪರ್ಬದ ಒಂಜಾತ್ ಬಗ್ಗೆ ಪಾತ್ರಗೊಂಡು ನಿಖಿಲ್ ಎಂಚ ಸೆಲೆಬ್ರೇಷನ್ ಪೂರ ಮಲ್ಪರಂದು ಕೆಲವೊಂದು ಸೆಲೆಬ್ರಿಟಿ ಆಯ್ಬಕ್ಕ ಭಾರಿ ಭಂಗ ಆಪು ಕೆಲವೊಂದ್ಸತಿ ಚೌತಿ ಪರ್ಬನ ಆಚರಣೆ ಮಲ್ಪರೆಗೆ. ಸೊ ಒಂಜಾತ್ ಇರ್ನ ಲೈಫ್ದ ಬಗ್ಗೆ, ಸೊ ಒಂಜಾತ್ ಇರ್ನ ಫ್ಯಾಮಿಲಿದ ಬಗ್ಗೆ, ಸೊ ಅಮ್ಮ ಎತ್ ಸಪೋರ್ಟ್ ಮಾಡಿದಾರೆ. ಸೊ ಇರ್ನ ಒಂದು ಆರ್ಟಿಸ್ಟ್ ಲೈಫ್ ಎಂಚ ಇರ್ತದೆ. ಸೊ ಈತ್ ಪೂರ ಪಾಕಕ್ಕೆ ಒಂದು ಕಾರ್ಯಕ್ರಮ. ಸೊ ಎಂಚುಂಡಿ ನಾವು ಲೈಫ್ ಸರ್ ಸುರುಕಾದ ಗಣೇಶೋತ್ಸವದ ಮಾತ್ರೆಗಳ ಶುಭಾಶಯಗಳು ಸ್ಪಂದನ ಟಿವಿದ ನಿಕ್ಲೆಗಳ ಅಂಚನೆಯನ್ನ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕ್ಲಿಗೆ ಮಾತ್ರೆಗಳ ಅಂಚನೆ ವೀಕ್ಷಣೆ ಮಲ್ಪನ ಅಭಿಮಾನಿ ದೇವರ ನಕ್ಲಿ ಮಾತ್ರೆಗಳ ಸುರುಕಾದ ಗಣೇಶೋತ್ಸವದ ಎಂಕಲ ಸೊಲ್ಮೇಲು ವಿಶೇಷ ದಿನ ಮಸ್ತ್ ಖುಷಿಯ ಒಂದುಂಡು. ನಮ್ಮ ಹಿಂದೂ ಸಂಸ್ಕೃತಿಡು ಗಣಪತಿನ ಹೆಚ್ಚಿನದು ನಮ್ಮ ಪೂಜೆ ಮಲ್ಪ ಮಾತಾ ನೆಕ್ಕಲ ಗಣಪತಿ ದೇವರೇನು ವಿಘ್ನ ವಿನಾಶಕ್ಕೆ ಬಂತೇರು ಸುರುಕಾದ ನಮ್ಮ ಗಣಪತಿ ದೇವರೇನು ನೆನೆತೊಂದು ಐದು ಬಕ್ಕದ ಕೆಲಸ ಮಾತಾ ದುಂಬು ಜಪ್ಪನು. ಗಣೇಶೋತ್ಸವ ಬಂದಾಗ ಚೌತಿ ಬಂದಾಗ ಮಾತ್ರೆಗಳು ವಿಶೇಷ ಇಡೀ ಊರೇ ನಮ್ಮ ದೇಶೋಡೆ ಭಾರಿ ಒಂಜಿ ವಿಜೃಂಭಣೆದ ಚೌತಿ ಉತ್ಸವ. ಈ ಚೌತಿದ ದಿನ ಎಂಕ್ಲೆಲ್ಲ ಮಸ್ತ್ ಖುಷಿ ಬಂದಾಗ ಎಂಕಲ್ನ ಇಲ್ಲಾಡ್ಲ ಎಂಕಲ್ನ ಕೂಡು ಕುಟುಂಬ ಇತ್ತಿನ ಇಲ್ಲಿ ಯಾನ ಒಂದು ಪುಟ್ಟು ದಿನ ಇಲ್ಲಿ ಎಂಕ್ಲ ದುಂಬುರ್ಜ ಪರಂಪರೆ ಎಂಕ್ಲ ಹಿರಿಯಕ್ಕಳು ಮಲ್ತೊಂದು ಬೈದಿದೆ ಬಂದಾಗ ಗಣಪತಿನ ಚೌತಿ ಬಲಸೋಣ ಅಂತ ಕ್ರಮ ಉಂಡು. ಇಕ್ ಅಂಚೆನೆ ತುಳಸಿ ಕಟ್ಟದವು ಚೌತಿ ಕಾಂಡೆ ಚೌತಿ ದೇವರನ್ನ ಬಲಸೋನ ಕ್ರಮ ಬಂದಾಗ ದೋಸೆ ಮಲ್ಪೆರುಂಡು, ಅಪ್ಪ ಮಲ್ಪೆರುಂಡು, ಕಜ್ಜಾಯ ಮಲ್ಪೆರುಂಡು, ಕರ್ಮು ಕಟ್ಟು ಮಲ್ತದ್ದು ಅಟ್ಟಿ ಗಣಪತಿ ದೇವರಿಗೆ ಇಂಚ ಅಟ್ಟಿ ಕಟ್ಟೆರಂಡು, ರಡ್ಡು ಕೋಲ್ ಕರ್ಮು ದೀರಂಡು ದೇವರಿಗೆ ಇಂಚಿನ ಮಾತ ಗಣಪತಿಯವರು ಇಷ್ಟವಾಯಿನ ಫಲವಸ್ತು ಪೂರ ದೀದು ಐದು ಬಕ್ಕ ವಿಶೇಷವಾದ ಪೂಜೆ ಮಾತ ನಿಂಗೆ ಫ್ಯಾಮಿಲಿ ಸೇರಿದು ಕುಟುಂಬ ಸಮೇತ ಫ್ಯಾಮಿಲಿ ಸೇರಿದು ಪೂಜೆ ಮಾತ ಮಲ್ಪೆರಂಡು. ಪೂಜೆ ಮಲ್ತದ್ದು ದೇವರನ್ನು ತುಳಸಿ ಕಟ್ಟಿಡ್ದು ಉಲಾಯಕ್ಕೆ ಒಂದದ್ದು ದೀದು ವರ್ಷಂ ಪ್ರತಿ ನಡ್ತೊಂದು ಬರ್ಪಿನಂಚಿನ ಎಂಕ್ಲ ಕ್ರಮ ಅವೊಂಜಿ ಗಮ್ಮತ್ತ ಮಾತೆಲ್ಲ ಒಟ್ಟಿಗೆ ಒಪ್ಪುವ ಫ್ಯಾಮಿಲಿ. ಓಕೆ. ಸೊ ಸರ್ ಇರಗೆ ಒಂದು ಪ್ರಶ್ನೆ ಎಂಚುಂಟು ಸರ್ ಲೈಫ್ ಇರ್ನ ಇತ್ತದ ಒಂಜಿ ಪ್ರೆಸೆಂಟ್ ಸಿಚುವೇಶನ್ ಕಾರ್ತಿಕ್ ದೇವರದ ಏಟು ಎನ್ನ ಅಮ್ಮ ಎನ್ನ ಮಿಸ್ಸಸ್ ಎನ್ನ ಮೂಜಿ ಜೋಕ್ಲೆಂಕ್ ಹ್ಯಾಪಿ ಮಸ್ತ್ ಖುಷಿ ಇಟ್ಟುಲ್ಲ ಅಂದ್. ಬಟ್ ಬೊಕ್ಕ ಐತೊಟ್ಟಿಗೆ ಕಲಾವಿದಾಗ ಬಂದಾಗ ನಿಕ್ಕಲೆಂಕ್ ಅಂಚಿನ ಪ್ರೇಕ್ಷಕರು ಸರ್ವಧರ್ಮದ ಅಭಿಮಾನಿ ದೇವರ ನಕಲು ಮೋಕೆ ಮಲ್ಪ ನಕಲು ಲೇರು ಇತ್ತೆ ಫ್ಯಾಮಿಲಿ ಮಾತ್ರ ಮೋಕೆ ಅಂದತ್ತಿ ಎಂಕ್ ಮೋಕೆ ದಿಕ್ಕೂ ಸರ್ವ ಮಾತ ಪಬ್ಲಿಕ್ದ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕಲ ವೀಕ್ಷಕರ ನಕಲ ಪ್ರೇಕ್ಷಕರ ನಕಲ ಮಾತ್ರನಲ ಅಭಿಮಾನ ಪ್ರೀತಿ ಇಕ್ಕುಣತೆ ಖುಷಿ ಮೇಡಮ್ ಎರಡು ಒಂದು ಪ್ರಶ್ನೆ ಸರ್ ಮಸ್ತ್ ಅದು ಪುದರ್ ಮಲ್ದೇರು ಸೆಲೆಬ್ರಿಟಿ. ಸೊ ಒಂಜಿ ಫಂಕ್ಷನ್ ಇರ್ಪೋನಾಗ ಇತ್ತೆ ಏರನಲ್ಲ ಪನ್ವೇರು ಆರ್ನ ವೈಫ್ ಒಂದು ಸೊ ಅಪ್ಪ ಒಂಜಿ ಫೀಲ್ ದಾದ ಒಂಜಿ ಬೇತೆ ಆಪುಂಡು. ಸೊ ಆ ಒಂಜಿ ಫೀಲ್ ಅನ್ನಾಗ ಇರು ದಾದೇನುಂಡು ಇರಗಿತ್ತೆ ಈ ಒಂಜಿ ಪ್ರೆಸೆಂಟ್ ಸಿಚುವೇಶನ್ ಮಸ್ತ್ ಖುಷಿ ಆಪುಂಡು. ಬೊಕ್ಕ ಶಯಂಕೆಡ್ಡೆ ಹಸ್ಬೆಂಡ್ ತಿಕ್ಕಿದೇರು. ಓಕೆ ಅಂಚ ಅವೊಂಜಿ ಟೈಮ್ ಆತ್ ಕೊರ್ರೆ ಆಯ್ಜ ಅಂಡಲ್ಲ ನಂಗೊಂಜಿ ಈತ್ ಪುದರ್ ಮಲ್ತೊಂದುಲ್ಲೇರು ಅವೊಂಜಿ ಭಾರಿ ಖುಷಿ ಅದೇ. ಓಕೆ. ಸೊ ಮೇಡಮ್ ಒಂದು ಸೈಲೆಂಟ್ ಅಂದತೆ ತೆಲುಪುನ್ ಜಾಸ್ತಿ ಅದೇ ಓ ಅಂಚ. ಓಕೆ. ಫ್ಯಾಮಿಲಿ ನೆಗ್ದಿಪಲ್ಲಿ ಮಾತೆಲ್ಲ ಒಟ್ಟಿಗೆ ಇಲ್ಲಿ ಎರ್ಮಾಲ್ ಬರ್ಮಾಲ್. ಓಕೆ ಓಕೆ. ಎರ್ಮಲ್ದ ಬರ್ಮಲ್ ಅವಳು ಒಟ್ಟಿಗೆ ಎರಡ ಮಾತಾ ಪೂರ ಮೆಗ್ದಿಪಲ್ಲಿ ಪೂರ ಒಟ್ಟಿಗೆ ಎರಡ
ಮಾತ ನೆಲಕ ತಗಲಿ ಗೊತ್ತಾಪುಂಡು ಓಕೆ ಪನಗ ಮಗು ತಿಳಿಪುನಂಚೆ ಒಟ್ಟಿ ಇಲ್ಲಡ ಕುಲೊಂದು ಪಾತ್ರೆ ಒಂದು ಅಕ್ಲಕ್ಲೆ ಪಾತ್ರೆ ಕುಶಾಲ್ ಪಾತ್ರೆ ತಿಳಿಪುನಾಗ ಜೋರು ನೆಲಕ ತಗಲಿ ಕೇಂಡು ಓಕೆ ಅಪ್ಪ ಗೊತ್ತಾಪ ಮಗು ಉಲ್ಲೇರ್ ಇಲ್ಲಡ ಉಲ್ಲೇರ್ ಮನರಮ್ಮನ ಜೋಕುಲು ಮಾತ ಬೈದೇರು ಮಲ್ಲ ಬಲಿ ಹೊತ್ತಿ ಬೊಮ್ಮೆ ಆಡ್ಲೇರು ಬರೀ ಹಳಂಗ ಆಟದಿ ಕೊಂಜಿ ಪಡುಬಿದ್ರಿ ಕೊಟ್ಟಿ ಭದ್ರಾವತಿ ಅಕ್ಲು ಮಾತು ಜಾತ್ರೆ ಒಟ್ಟಿಗೆ ಹಾಕಿರು ಅಲ್ಲಿ ಪಾತ್ರೆ ತೆಲುಗು ಜಾಸ್ತಿ ಅದೇ ನಾಟಕದಲ್ಲಿ 19 ಅಲ್ಲಿ ಒಂಜಿ 10 ಸೀಟ್ ಬಿರಾಗುಲ್ಲ ಅವನು ಓ ಅಪ್ಪ ನಾವು ಸ್ಟೇಜ್ ಪನಿರಗೆ ಡಿಸ್ಟರ್ಬ್ ಆಪ್ನ ಅಂದ ಸ್ಟೇಜಿಗೆ ಉಂಡು ಓ ಅಂಚ ಬಕ್ಕ ಎಂಗ್ಲನ್ನ ಸರ್ ಪನ್ರೆಂಡು ಕರ್ನಾಟಕ ಸರ್ ನನ್ನ ಗುರುಕುಲು ಒಂದು ಭೋಜನ ಬಡಿದ ಇದಲ್ಲ ತೆಲುಗಿನಾಗ ಓ ಅಂಚ ಅಂಚ ಸೊ ಅಂಚದು ಎರಡು ಪ್ರಶ್ನೆ ಕೇಳ್ರಿ ಅದೇ ಬಂದ ಆ ತೆಲುಪನಾಗ ಇರ ಡಿಸ್ಟರ್ಬ್ ಆಪ್ನ ಸ್ಟೇಜ್ ಆಕ್ಟ್ ಮಲ್ಪನಾಗ ಈ ಜಂಗ ಸ್ಟಾರ್ಟ್ ಆನ ಜನರೇಟರ್ ಓ ಅಂಚ ಅಂಚ ಓಕೆ ಜನರೇಟರ್ ಸ್ಟಾರ್ಟ್ ಮಾಡ್ಸ ಅಂಚ ಖುಷಿ ಆಗ್ಬೋದು ಖುಷಿ ಆಗ್ಬಿಡೋದೆ ಒಂದು ಪಡೆಯಬಲ್ಲ ಎಸ್ ಅವು ಕರೆಕ್ಟ್ ಓಕೆ ಸೊ ಸರ್ ಎರಡನೇ ಕೊಡೆಂಜಿ ಪ್ರಶ್ನೆ ಅಂತ ಪನ್ನಾಗ ಈ ಬಾಲ್ಯದ ಲೈಫ್ ಪನ್ನ ಬಾರಿ ಒಂದು ಖುಷಿ ಕೊರ್ಕೊಂಡು ಹೊರ ಇಂಕುಲು ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಜಾಸ್ತಿಯಿಂದ ಆಯ್ಬಕ್ಕ ನಂಗೊಂತೆ ಜಾಸ್ತಿ ಜವಾಬ್ದಾರಿ ಬರೋಕೊಂಡು ಬಟ್ ಇತ್ತೆ ಕೆಲವೊಂದು ಸತಿ ಸೈಲೆಂಟ್ ಆದ ಯೋಚನೆ ಅನ್ಪನಾಗ ಬಾಲ್ಯದ ಲೈಫೇ ಬಾರಿ ಶೋಕ್ ಅಂತ ಹೊರ ಏನು ನೋಡು ಸೊ ಇದ್ರ ಬಾಲ್ಯದ ಲೈಫ್ ಹೆಂಚತ್ತೇನೆ ಪಲ್ಲೆ ಬಾಲ್ಯೋಡು ಏನು ಕಲ್ತಿದ್ದೀನಿ ಬಾರಿ ಕಮ್ಮಿ ಓಕೆ ಕಾರ್ತಿಕ್ ಒಂಜಿ ಆಜಿನ ಕ್ಲಾಸ್ ಪಾಸ್ ಆತಿನತ್ತು ಪುರ್ತು ಕೂತೀನಿ ಓಕೆ ಬಂದಾಗ ಅವಂಜಿ ಬಾರಿ ಖುಷಿ ಅದೇ ಪುರ್ತು ನೂಕುನ್ ಪನ್ಪಿನ ಒಂಜಿ ಪಾಸ್ ಆತಿನತ್ತು ಪಾಸ್ ಬಂದಿನಿ ಅದೇ ಓಕೆ ಓಕೆ ಅವು ಇತ್ತ ಬೇಜಾರ ಅವನುಂಡು ಕಾರ್ತಿಕ್ ಆಕ್ಚುಲಿ ನಮ್ಮ ಜೋಕುಲು ಕಲ್ಪೋಡು ಎನಕೆನ್ನ ಜೋಕುಲಿ ಮಸ್ತ್ ಕಲ್ಪ ಉಂಡು ಇಡ್ ಕಲ್ಪೋರ ಕಲ್ಪಲೇನು ಇಂಕ ಮಸ್ತ್ ಫೀಲ್ ಅವನುಂಡು ಏನ ಅಮ್ಮ ಅಪ್ಪ ಕಲ್ಪರೆ ಪಂದಿತ್ತೀರ ನಾನು ಅಮ್ಮಗ್ ಇತ್ತವರ ಪಂದಿರ ಅಮ್ಮ ಏನನ್ನು ಬಡ ಬತ್ತದು ಬೇರೆ ಪಾತಿನಲ್ಲ ಉಂಡು ಆರು ಇತ್ತೇಟ ಹಿಂಗೆ ಹಾಕದು ಇಲ್ಲ ಬಟ್ ಬಡ ಬತ್ತಿದ್ದೀನಿ ಮಾತ್ರ ಅದೇ ಆತ ಏನನ್ ಪಾಪ ಎನ್ನ ಇಂಕ ಶಾಲೆ ಕಲ್ಪೋದು ಮಸ್ತಿ ಅನ್ನ ಪ್ರೆಷರ್ ಇರ್ತಾರ ಇಲ್ಲಿ ಇಂಕ ಕಲ್ಪರೆ ಮಂದಿಗೆ ಹೋಗ್ತುಜಿ ಬಟ್ ಬಕ್ಕ ಇಲ್ಲಿ ಜವಾಬ್ದಾರಿ ಬರ್ತದೆ ಏನ ಮೆಗ್ಗಿನ ಏನ ಮೆಗ್ಗಿಯನ್ನ ಕಲ್ಪನ ಜವಾಬ್ದಾರಿ ಬರ್ತದೆ ಅಂಚಿನದವರ ಕಲ್ಪನ ಅಂತ ಸ್ಟಾಪ್ ಆಂಡ್ ಅಂಚೆ ಎಲ್ಲಿದ ಜೀವನ ಒಂಥರ ನೆನಪಾಪನು ಕೆಲವು ಸರಿ ಎಂಕಲು ನಾಲ್ ಕಂಬಬಾರ್ದು ನಮ್ಮ ಈಟದ ಕೋಲ್ ಯಕ್ಷಗಾನ ಒಂಥರ ಇಂಟ್ರೆಸ್ಟ್ ಬೊಕ್ಕ ಬಟ್ ಕಿರೀಟ ಮಲ್ಪ ಈ ನಮ್ಮ ಎಕ್ಸಾಮು ಕೊಡ್ತೀನ ಪರೀಕ್ಷೆ ಕೊಡ್ತೀನಿ ರಟ್ಟು ಪುಣದೆ ರಟ್ಟಿ ರಟ್ಟಿಡಿ ಕಿರೀಟ ಮಾಡ್ಬೋದು ಎಕ್ಸಾಮ್ ರಟ್ಟನೆ ಎಕ್ಸಾಮ್ ಆಟದ ಮಂಡೆ ಆಟದ ಮಂಡೆ ಅವು ಕಿರೀಟ ಮಾಡ್ಬೋದು ಹಂಚಿನ ಮಾತು ಹವ್ಯಾಸ ಒಂಥರ ನಮ್ಮ ಜೀಟಿಗೆ ಬರ್ತದ್ದು ರಾಲದ ಬುಡಿ ದಕ್ಕದು ಮೈಸಾಸುರಿ ಹಾಕ್ತೀನಿ ನಾವು ಅಂಚೆ ಮತ್ತೆ ಇಲ್ಲಿ ಪುನಃ ಒಂಥರ ಖುಷಿ ಒಂಥರ ಖುಷಿ ಅವಂತರ ಲೈಫ್ ಬೇತೇನೆ ಎಲ್ಲಿ ಪುನಃ ಈಗಲೂ ಸುದೇ ಬರಿಕ್ ಮತ್ತ ಮೀನ್ ಪತ್ರೆ ಉಪ್ಪಿನ ಗಾಲ ಬಾಡ್ರೆ ಉಪ್ಪಿನ ಬಟ್ ಇಲ್ಲಿ ಪುನಃ ಸಾಗುವಳಿ ಮರತ್ತನೆ ಸಾಗುವಳಿ ಇತ್ತಂದ್ರೆ ಕೇತು ಮುಂಚಿನ ಮಾತ ನೆನಪಾಪಡು ಇತ್ತೆ ಒಂಜಿ ಖುಷಿ ಇತ್ತೆ ಈ ಲೆವೆಲ್ಗೆ ಇತ್ತೆ ತಿಕ್ಕಂದ್ರೆ ಬಟ್ ಇತ್ತೆ ಅವೇ ಅವು ಟೈಪ್ ಒಂದು ಖುಷಿ ಬೇತೆ ಒಂದೊಂದು ಬೇತೆ ಖುಷಿ ಬೇತೆ ಇತ್ತೆ ಖುಷಿ ತಗೊಂಡಾಗ ನಮ್ಮ ಎಷ್ಟೋ ಜನ ಇತ್ತೆ ಸಾಧಾರಣ ಶೋಸು ಸಾಧಾರಣ ನಾಟಕದ ಏನು ಸಾಧಾರಣ 8,000 ಮಿತ್ ಶೋಸು ನಾಟಕ ಸ್ಟೇಜ್ ಕೊಡ್ತೀನಿ ನೆನಪುಂಡಿ ಬಟ್ ಯಕ್ಷಗಾನ ಹಿನ್ನೆಲೆ ಗಾಯನ ಚಿತ್ರರಂಗ ನಾಟಕ ರಂಗ ಈ ಪೂರ ರಂಗಗಳು ಈ ಜನಕುಲೇನು ತೆಲಿಪವನ ಅವೊಂಜಿ ಖುಷಿ ದೇವರು ಈ ಜನ್ಮೋಡು ಆ ಯೋಗ ಕೊಡ್ತಿರತ್ತ ಅಂದು ಖುಷಿ ಅವನು ಯಾಕಂದಾಗ ಕೆಲಸರಿ ನಮ್ಗೆ ಬೇನೆ ಬೇಜಾರು ಇತ್ತಂಡ ನಮ್ಮ ಪಬ್ಲಿಕ್ ತೋಜಿ ಪೌಜ ಅವೇನು ಪಬ್ಲಿಕ್ ತೆಲಿಪವ ತೆಲಿಪವ ಎತ್ತೋ 1,000 ಜನ ಎತ್ತೋ ತಿಕ್ಕಿನಕ್ಲು ಸರಿ ಎಂಕ್ಲು ಮಸ್ತ್ ಖುಷಿ ಅವನುಂಡು ನಿಂಗ್ಲೆ ಬೋರ್ ಅನ್ನಗ ಎಂಗ್ಲು ಮೊಬೈಲ್ ತುಪ್ಪ ಬೋರ್ ಅನ್ನಗ ಫಿಲ್ಮ್ ಬತ್ತುಪ್ಪ ಬೋರ್ ಅನ್ನಗ ನಾಟಕ ತುಪ್ಪ ಎಂಗ್ಲು ಮಸ್ತ್ ಎಕ್ಸೈಟಿಂಗ್ ಸರ್ ಕೆಲವರು ಪಂತೀರಿ ತುಳು ಭಾಷೆ ಎಂಗ್ಲೆ ತೆರಿಯುವಂತುಜಿ ಬಟ್ ಈ ತುಳು ಭಾಷೆನ ಕಲ್ತ ಕೆಲವು ಕನ್ನಡದ ಕುಲಾವಡು ಇಂಗ್ಲಿಷ್ ಪಾತ್ರ ಜೋಕುಲಾವಡು ತುಳು ಭಾಷೆ ಲ್ಯಾಂಗ್ವೇಜ್ ಗೊತ್ತಿದ್ದೆ ಅನ್ನಕ್ಕೂ ಲ್ಯಾಂಗ್ವೇಜ್ ಕಲ್ತೀರಿ ಬಟ್ ಎತ್ತು ಟೆನ್ಷನ್ ಇತ್ತಿನಕ್ಕೂ ರಿಲ್ಯಾಕ್ಸ್ ಆಗ್ತೀರಿ ಮುಂದೇನು ಮಾತಕ್ಕೆ ಏನಾಗ ಒಂದು ಗಾಡ್ ಗಿಫ್ಟ್ ದೇವರನ ದಯ
ಇಂಕಲ ಹಿರಿಯಕಲ್ನ ಆಶೀರ್ವಾದ ಅಮ್ಮನ ಸಾಧನೆ ಏನ ಬಿಡುಗಿನ ಸಪೋರ್ಟು ಫ್ಯಾಮಿಲಿ ದಕ್ಲ ಸಪೋರ್ಟ್ ಏನ ಊರ್ ದಕ್ಲ ಸಪೋರ್ಟು ಏನ ಗುರುಕುಲ್ನ ಏನ ಸಹ ಕಲಾವಿದರ್ನ ಅಂಚೆ ನನ್ನ ತಿಳಿಕದ ಬಳ್ಳಿದ್ದು ಕಾಪಿಗಾಡ್ನ ಅರ್ನ ಪೂರ ಸಪೋರ್ಟುಡು ಈ ಮಟ್ಟವು ಬರಿಯರ ಸಾಧ್ಯ ಬಟ್ ನಲ್ಲ ಇದು ಯಾನ್ ಪನ್ಪಿನಿ ಕಾರ್ತಿಕ್ ಯಾನ್ ನಾವು ದಾಲ ಮಲ್ತಜಿ ನಲ್ಲ ಸಾಧನೆ ಮಲ್ಪರೆ ಮಸ್ತುಂಡು ಯಾನು ಈ ಕಲಾರಂಗುಡು ಕಲಾಕ್ಷೇತ್ರುಡು ನಲ್ಲ ವಿದ್ಯಾರ್ಥಿಯಾದೇ ಉಲ್ಲೆ ಕಲಾವಿದೆ ಆತಜಿ ನಲ್ಲ ಕಲ್ಪರುಂಡು ಅವೊಂಜಿ ಆರ್ಟಿಸ್ಟ್ಗೆ ಒಂದೇ ಬೋರ್ಡ್ ಆಪುಂಡು ನಲ್ಲ ಆತ ಕಲ್ಪರುಂಡು ಪನ್ಪಿನ ಒಂಜಿ ವಿಷಯ ಅದೇ. ಸೊ ಅಮ್ಮ ಸರ್ನ ಬಗ್ಗೆ ಬನ್ನಿ, ಮಗನ ಬಗ್ಗೆ ಬನ್ನಿ ಒಂಜಿ ರಡ್ಡು ಪಾತೆರ. ಓಕೆ ವಿದ್ಯೆಡ್ ಒಂಚೂರು ಪಿರ ಇಂಗ್ಲಿಷ್ ಶಬ್ದ ಬರ್ತಿದ್ದಮ್ಮ ಓಕೆ ಕಲ್ತುಂಗಡ್ಡೆ ಬಂದೆ ಆಸೆ ಮಸ್ತ್ ಪ್ರಯತ್ನ ಬರ್ತದೆ ಪ್ರಯತ್ನ ಬರ್ತಿದ್ದ ಬೊಕ್ಕ ವಿದ್ಯಮ್ಮ ಬೊಕ್ಕ ನನಗೆ ಪಂಡೆ ಜಾತಕೊಡ್ಲ ಪಂಡೆ ಈದಾಲ ಮಂಗೆ ಚಾನ ಕುಚ್ಚಿ ಅದಕ್ಕೆ ಈ ಜಿನ್ನೆಲ್ಲ ಬೇಟ ಕಲಾವಿದ್ದ ಮಸ್ತ್ ಮಿತ್ತು ಬರ್ತದೆ ಈ ದಾಲ ಬೇಸರ ಆಗ್ತಿರ್ತೀವಿ ಮುಂಚೆ ಐದಕ್ಕೆ ಮನಸ್ಸಿಗೆ ಸಮಾಧಾನ ಓಕೆ ಮತ್ತೆ ಈಗ ವೀಟಿ ಬೋಟು ರೈಗೆ ಕಡಪಿದ್ದೆ ಐತಿ ವರ್ಕ್ಶಾಪ್ ಇಂದು ಅಮ್ಮ ಮತ್ತೆ ಡಿಸೈನ್ ಮಾಡ್ತಾನೆ ಈ ಮನೆ ಇಟ್ಟು ಬರೀತೀನಿ ಮತ್ತೆ ಚಿತ್ರ ಮಾತ್ರ ಬರೀತೀನಿ ಒಬ್ಬರ ಮಸ್ತ್ ಆಗಿ ಇಂಟ್ರೆಸ್ಟ್ ಇದೆ ನೆಕ್ಕೋಕಮ್ಮ ವರ್ಕ್ಶಾಪ್ಗೆ ಹೋಗ್ತಾರೆ ಹೌದು ಖುಷಿಯಿಂದ ಆಯ್ತು ಅಂತಿಂತ ಬಾರಿ ಖುಷಿ ಟುಲ್ಲರ್ ಇದು ಅದೇ. ಓಕೆ ಸೊ ಅವೇ ಪ್ರತಿಯೊಂದು ಪೇರೆಂಟ್ಸ್ನಾಗಲ ಹೆಂಗಲ್ಲ ಜೋಕುಲು ಇಂಚೆನೆ ಒಪ್ಪುಡು ಬಂದು ಭಾರಿ ಆಸೆ ಒಪ್ಪುಂಡು. ಸೊ ನಂಗೆ ಈ ಫೀಲ್ಡ್ ಆಯ್ಜಿಂದಾಂಡ ಆರ್ಟಿಸ್ಟ್ ಫೀಲ್ಡ್ ನಮ್ಮ ಮಿತ್ತು ಬರ್ಪಿಂದ ಐಟೆ ಮಿತ್ತು ಬರೋಡು ಅಪ್ಪನು. ಓಕೆ ಸೊ ಚೌತಿ ಪರ್ಬ ಈ ಕೆಲವು ಪರ್ಬದ ಕೆಲವೊಂದು ವಿಷಯ ಪುರ ಬಂದಾಗ ನಮ್ಮ ಒಂದು ಮಸ್ತ್ ಬ್ಯುಸಿ ಉಪ್ಪಾರು. ಕೆಲವೊಂದು ಸತಿ ನಮ್ಮ ಪರ್ಬ ಆಚರಣೆ ಮಲ್ಪುಂದಾಂಡ ಫ್ಯಾಮಿಲಿದಾಗ ಪುರ ಒಟ್ಟಿಗೆ ಉಪ್ಪುಡು ಬಂದು ಭಾರಿ ಆಸೆ ಉಪ್ಪುಡು. ಸೊ ಇರೇಗ್ಲು ಅಂತ ಕೆಲವೊಂದು ಸತಿ ಕಷ್ಟ ಆಪುಂಡು ಯಾಪಂಡ ಹಸ್ಬೆಂಡ್ ಇಜ್ಜೇರಿ ನಿಲ್ಲಾಡು ಅಂಚಿನ ಒಂಜಿ ಬೋರ್ ಪೂರ ಆಪುಂಡು ಹೊರವರ ಅಪ್ಪಗೆ ಇರಿ ಎಂಚ ಮೇಂಟೈನ್ ಮಲ್ಪಾರು ಇತ್ತ ಕೆಲವೊಂದು ಸಲ ಜೋಕುಲ್ಲಕ್ಕೆ ನೋಡಿ ಪಪ್ಪ ಏನು ಇಜ್ಜಾರ ಅಂಚೆ ಕೆಲವು ಪುರ ಆಪುಂಡು ಅಪ್ಪಗೆ ದಾದ ಒಂದು ಬರೀರು ಚೌತಿದಾನವೇ ಕಾಂಡೆ ಬೇಗ ಇಂಕಲ್ ಕುರಲ್ ಜಿಂಜಾವ ಬೇಗಲ ಕೊಯ್ವೇಲ ಓಕೆ ಕುರಲ್ ಜಿಂಜಾದ ಬೊಕ್ಕ ಮಧ್ಯಾಹ್ನದ ಪೂಜೆಗೆ ರೆಡಿ ಮಲ್ಪ ಮೇರ್ನ ಫ್ಯಾಮಿಲಿ ಮೇರ್ನ ಅಕ್ಕನ ಮೇರ್ನ 62 ಓಕೆ ಅಂಚ ಒಟ್ಟಿಗೆ ಪೂರ ಸೇರ್ದು ದೇವರಿಗೆ ಆರತಿ ಪುರ ಮಲ್ತುದು ಬೊಕ್ಕ ಒಟ್ಟಿಗೆ ವನಸ್ಪುರ ಮಲ್ತುದು ಓಕೆ ಬೊಕ್ಕಾರ್ ಒಂಜರತ್ತು ಲೈ ಪೋದಾಪು ಬಂದ್ರೆ ಪಪ್ಪ ನೀಲ ನಾಟಕ ಅಂಚ ಅಂಚ ಅವೇ ಬನ್ನಿ ಅನ್ನ. ಸೊ ಕೆಲವೊಂದು ಸತಿ ಬಾರಿ ಭಂಗ ಆಪುಂಡು ಪಂಡ ಫ್ಯಾಮಿಲಿ ಮೆಂಬರ್ಸ್ ಇತ್ತನ್ನ ಮಾತ್ರ ಒಂಜಿ ಪರ್ಬ ಬಾರಿ ಗಮ್ಮತ್. ಓಕೆ ಸೊ ಸರ್ ಇರ್ನ ಒಂಜಿ ಫಸ್ಟ್ ನಾಟಕವು ಸರ್ ಒಂಜಿ ಫಸ್ಟ್ ನಾಟಕ ಮಲ್ತು ಫಸ್ಟ್ ಸ್ಟೇಜ್ ಯಾನು ಎನ್ನ ಪ್ರತಿ ಎನ್ನ 4 ಕ್ಷೇತ್ರ ಅಂದ್ರೆ ಮೂಜಿ ಕ್ಷೇತ್ರ ಯಕ್ಷಗಾನ ರಂಗ ನಾಟಕ ರಂಗ ಹಿನ್ನೆಲೆ ಗಾಯನ ಏನ ಮೂಜಿ ಜಾಗಲ ಕ್ಷೇತ್ರ ಏನ ಫಸ್ಟ್ ಏನ ಪ್ರವೇಶ ಮಲ್ದಿನಿ ಎನ್ನ ಅಮೃತೇಶ್ವರ ದೇವರ ಪುಣ್ಯ ಮಣ್ಣೆಡು. ಓಕೆ ಓಕೆ ಅವು ಬಂದ್ರೆ ಹಿಂಗೆ ಮಸ್ತ್ ಖುಷಿ ಆവുന്നുണ്ട് ಅದೇ ದೇಪನ ಏನ ಫಸ್ಟ್ ನಾಟಕ ಗಾಳಿಗೆ ತಿಕ್ಕಿನ ತುದಾರು ಐತ್ ಬೊಕ್ಕ ಆಯ್ತ ಫಸ್ಟ್ ಯಕ್ಷಗಾನ ಯಕ್ಷಗಾನರ ಚೇತಕುಮಾರ ಚರಿತ್ರೆ ಪ್ರಸಂಗ ಅಲ್ಲಿ ರಂಬೆನ ಪಾತ್ರದ ಮೂಲಕ ಏನ ರಂಗ ಪ್ರವೇಶ ಅವನು ಒಂದು ಆಕಸ್ಮಿಕವಾದ ಏನು ಪ್ರಾಕ್ಟೀಸ್ ತೀಯರೆ ಪೋತಿನೇ ಅವನಿಗೆ ಚೆಂಡದ ಪೆಟ್ಟು ನಮ್ಮ ದೇವಸ್ಥಾನ ಕೈತಾಲೆ ದೇವಸ್ಥಾನ ಕೈತಾಲೆ ಅಲ್ಪ ದೇವರ ಪೂಜೆ ಒಂದುಂಟು ಇಂಗ್ಲಿಗೆ ಅಲ್ಪರ್ದು ಪ್ರಾಕ್ಟೀಸ್ ಮಲ್ಪನಾಗ ಇಂಗ್ಲ ಯುವಕ ಮಂಡಲ ಉಂಟು ಅಮೃತೇಶ್ವರ ಯಕ್ಷಗಾನ ಮಂಡಳಿ ಅವು ಪ್ರಾಕ್ಟೀಸ್ ಮಲ್ತೊಂತೀರು. ಆ ವರ್ಷ ಶ್ವೇತಕುಮಾರ ಚರಿತ್ರೆ ಪ್ರಸಂಗ ಯಾನ್ ಮೂಲು ಚೆಂಡದ ಗಟ್ಟಿಗೆ ಅನ್ನಗಡೆ ಮೂರು ನಲ್ ತೋಲ್ತೆ ಎನ್ನಾ ತಿನ್ನಲ್ತು ನಮ್ಮ ತೊಂದೇ ತೀರಿ ಆದ ಮೇಲೆ ಜೋಕ್ಲಾಟಿಗೆ ಬಟ್ ಬೊಕ್ಕ ಪ್ರಾಕ್ಟೀಸ್ ತೀರ ಪೋ ಅಂತೆ ಅಲ್ಪ ತುಯ್ಯರ ಪೋಯಿನ ಅಲ್ಪ ಆ ವರ್ಷ ಏನಂತ ತೂದು ಜಯರಾಮ್ ಶೆಟ್ರು ಬೊಕ್ಕ ಸಂತೋಷ್ ಶೆಟ್ರು ಮಸ್ತ್ ಶಂಕರ ಆದಿಗೇರು ಬೊಕ್ಕ ಮೋಹನ್ ರಾವ್ ತಂತ್ರಿಗೆಟ್ಟು ಮಸ್ತ್ ಮಸ್ತ್ ಕಲಾವಿದರು ವಿಷ್ಣುಮೂರ್ತಿ ರೈ ಬೊಕ್ಕ ಮೇರು ಶ್ರೀಕರ್ ಭಟ್ರು ಮಸ್ತ್ ಮಸ್ತ್ ಕಲಾವಿದರು ಇಟ್ಟಿತ್ತೇರು ಅಲ್ಪ ತೂಜ್ ಏನ ಜಯರಾಮ್ ಶೆಟ್ರು ಏನಲ್ಲಿತ್ತೇರು ಅಭಿನಯ ಮಲ್ಪು ಆಟೋಡ ಆಟ ವೇಷ ಮಲ್ಪೊಂಡೆ ಈ ಬಲ ನಾಟ್ಯ ಕಲ್ಪವ ಎನ್ನ ಗುರುಕುಲು ನಾಟ್ಯ ಗುರುಕುಲು ಅಣ್ಣಿಮಾಸ್ಟ್ ಗುರುಪುರ ಒಂದಂತೆ ನಾಟ್ಯ ನಾನು ಕಲ್ದೆ ಅವನಾಗ ಆ ವರ್ಷ
ಮಲ್ಲ ಕಲ್ಪರೆ ನಾಟ್ಯ ಯಕ್ಷಗಾನೋಡು ಕಲ್ಪರೆ ಮಸ್ತ್ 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 ಅದು ಒಂದಂತ ನಾಟ್ಯನ ಕಲ್ತಿದ್ದೆ ಆ ವರ್ಷ ರಂಬೆನ ಪಾತ್ರ ಸುರು ಎನ್ನ ಪಾದಾರ್ಪಣೆ ಹೌದಾ ಬೃಹದೇಶ್ವರ ದೇವರನ್ನ ಮಣ್ಣಡಿ ಇದು ವೆರಿ ನೆಕ್ಸ್ಟ್ ವರ್ಷ ಗಾಳಿ ತಿಕ್ಕಿರೋದು ನನ್ನ ನಾಟಕ ಅಲ್ಪನೆ ಕ್ಲಬ್ ದಾಖಲನ ಅವ್ಲು ಆ್ಯಕ್ಟ್ ಮಲ್ತೆ ಆಯ್ತಾ ವೆರಿ ನೆಕ್ಸ್ಟ್ ಈಗ ಕತೆ ಬರೀ ಪದ್ಯ ಬರೀಪಿನ ಹವ್ಯಾಸ ಅತ್ತನು ಪದ್ಯನ ಬರೀಪಿನ ಹವ್ಯಾಸ ಈ ಕನ್ನಡ ಫಿಲ್ಮುನು ತುಳುಕು ಫಿಲ್ಮುದ ನೇನು ಕನ್ನಡನು ದಾಟಿನು ತುಳುಕು ತರ್ಜಮೆ ಮಲ್ಪನು ಅಂಚೆ ಬರೆದು ಕ್ಲಬ್ಗೆ ಮಾತ್ರ ಕೊರುವಂತೆ ಅಂಚೆ 5 ಬೊಕ್ಕ ಆ ವರ್ಷ ಇಂಗ್ಲಿದಾನೆ ಬಂದಾಗ ಏನು ಪದ್ಯ ಕೊರ್ನಾಗ ಭಕ್ತಿಗೀತೆ ಫಸ್ಟ್ ಎಡ್ ನಾಟಕ ಭಕ್ತಿಗೀತೆ ಬರ್ಬೋದು ಅವು ಭಕ್ತಿಗೀತೆ ಗಣಪತಿ ದೇವರ ಭಕ್ತಿಗೀತೆ ಬರೆದಿತ್ತೆ ಅವೇನು ಹಿನ್ನೆಲೆ ಆರ್ಗ ಸಿಂಗರ್ ಪಂಡೇರು ಭೋಜನ ಈ ಪದ್ಯನ ಪಲ್ನಾಯಿ ಪಂಡೇರು ಬೇರೆ ಪಂತೋಷ್ಪ ಅವನು ಅಂಚೆ ಪದ್ಯನ ಎನ್ನಾತಿ ಪಂತೋಷ್ಪ ಆರು ಪಂಡೇರು ಈ ಪದ್ಯನು ನಿಕ್ಕಿ ಪರವಲೆ ತಗೊಂಡೇರು ಹೇಮ ನಿಂಗೆ ಗೊತ್ತು ಜೀವನದಲ್ಲ ಅತ್ತ ಈ ಪನ್ ಪೈ ಪನ್ ಕಂಡೇರು ಅಂಚೆ ಫಸ್ಟ್ ಏನು 62 ನಿತ್ತು ಆ ಪದ್ಯನೇ ಸ್ಟಾರ್ಟ್ ಮಾಡಿದ್ರು ಅಂಚೆ ಗಣಪತಿ ದೇವರ ಪದ್ಯ ಸ್ಟಾರ್ಟ್ ಅಂಚೆ ಮೂಜಿ ಕ್ಷೇತ್ರ ಎಲ್ಲ ಅಲ್ತಿರದೆ ಪ್ರಾರಂಭ ಕಾರ್ಯಕ್ರಮ ಚೌತಿ ರಿಲೇಟೆಡ್ ಪದ್ಯ ಶುರು ಮಾಡ್ತಿನ ಗಣಪತಿ ರಿಲೇಟೆಡ್ ಬಾರಿ ಅರ್ಥಪೂರ್ಣ ಕಾರ್ಯಕ್ರಮ ಸರ್ ಈ ಅಷ್ಟಮಿಗೆ ಮೂಡದ ಬಲ ಎಸ್ ಚೌತಿಗೆ ಕರ್ಮದ ಬಲ ಈ ಪರ್ಬದ ಒಂದಕ್ಕೆ ಗಟ್ಟಿ ಬಜ್ಜಿ ಎಸ್ ಪಾತ್ರ ಸಾಕಂಡು ಒಂಜಿ ಕರುಂಬುದಲ್ಲ ತಿನ್ಕಂಡ ಕರುಂಬುಗಿನಿಂದ ಸೊ ವೀಕ್ಷಕರೇ ವಾಣ್ಯಕ ಕರ್ಮನ್ ಕಂಡ್ರೆ ಪೋತಿರು ಪೋದು ಬನ್ನ ಮುಟ ಒಂಜಿ ಕಿಂಜ ವಿರಾಮ. ವಿಶ್ವ ವಿನಾಯಕ ವಿಶೇಷ ಕಾರ್ಯಕ್ರಮ ಭೋಜನನ ಕುಸಲ್ ಈ ಒಂದು ವಿಶೇಷ ಕಾರ್ಯಕ್ರಮ ಕುಡೊಂದ್ಸತಿ ಸ್ವಾಗತ. ಒಣಕ ಕರ್ಮ ಅಂತೂ ಸೂಪರ್ ಇತ್ತು ಬಹುಶಃ ಈರಲ್ಲ ಒಂಜಿ ಬಾರಿ ಶೋಕರು ತಿಂಡಾರ ಅಂತ ಈ ಬರ್ಸ ಬತ್ತಂಡಲ್ಲ ಚಪ್ಪೆ ಮನ್ಪಿನದಾಲ ಜಿ ಭಾರಿ ಅದು ಶೋಕ್ ಇತ್ತು ಅವೆಂಚಿ ಹಳ್ಳಿ ಓಕೆ ಓಕೆ ಸೂಪರ್ ಸರ್ ವೀಕ್ಷಕರಿಗೆ ಒಂಜಿ ಆಸೆ ಅಪ್ಪು ಈರೊಂಜಿ ಪಂಡರು ಪದ್ಯ ಫಸ್ಟ್ ಸ್ಟಾರ್ಟ್ ಮಾಡ್ತೀನಿ ಆ ಒಂಜಿ ಸರ್ ಪಂಡರು ಇಂಚ ಪದ್ಯ ಪನ್ಲಿ ಎರಡು ಆಪುಣು ಒಂದು ಹಿಂಗೆ ಇನ್ನೂ ಒಂಜಿ ವಾಯ್ಸ್ ಇಡು ಅವೇ ಪದ್ಯ ಒಂಜಿ ಬರಡು ಅಂತ ತೋಜುನಿ ಹೆಂಗೆ ವೀಕ್ಷಕರಿಗೆ ಒಂಜಿ ಆಸೆ ಉಂಟು ಅದಂಪರ ಒಂಜಿ ಪದ್ಯ ಪನ್ಪರ ಗಣಪತಿ ಅಂದ್ ಜಸ್ಟ್ ಶ್ಲೋಕ ಓಕೆ. ಮೂಷಿಕ ವಾಹನ ಮೋದಗ ಹಸ್ತ ಚಾಮರ ಕರ್ಣ ವಿಳಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮಃ. ಬಾರಿ ಒಂಜಿ ಪೊರ್ಲಾಂಡ್ ಒಂಜಿ ಏನೋ ವಾಯ್ಸೇ ದೇಪಂಡ ಕೆಲವೊಂಜಿ ಫಿಲ್ಮ್ಸಿಗೆ ಇರೋ ವಾಯ್ಸ್ ಕೊಡ್ತಾರೆ ಒಂಜಿ ಸಿಂಗ್ ಮಲ್ದಾರೆ ಅವು ಎತ್ತೋ ಸಾಂಗ್ಸ್ ಪೂರ ಹಿಟ್ ಆತನು ಯೂಟ್ಯೂಬ್ ಅವಾರ್ಡ್ ಆ ಫಿಲ್ಮ್ ಇರ್ನ ಒಂಜಿ ಪದ್ಯ ಉಂಡುಗೋಸ್ಕರನೇ ಒಂಜಿ ಜನಕ್ಕಳು ಬರ್ಪೇರು ಆ ಪಿಕ್ಚರ್ ಅಂತೂ ವರ ಮಲೇಜಿ ಅಮ್ಮ ಎರಡೊಂಜಿ ಪ್ರಶ್ನೆ ಇರೊಂಜಿ ಎಕಡೊಂಜಿ ಪಂಡರು ಅರೆಗೆ ಒಂಚೂರು ಡಿಸೈನ್ ಇಡುವಂತ ಜಾಸ್ತಿ ಇಂಟ್ರೆಸ್ಟ್ ಅಂಚಿನ ಪೂರ ಕೆಲವೊಬ್ಬರು ಪಂಡರು ಬಟ್ ಇತ್ತದೊಂಜಿ ಪೊಸಿಷನ್ ತೂನಾಗ ಇತ್ತ ಮಸ್ತ್ ಪುದರ್ ಮಲ್ತೊಂದುಲ್ಲೇರು ನಾಟಕ ಕ್ಷೇತ್ರ ಆವಡು ಸಿನಿಮಾ ಕ್ಷೇತ್ರ ಆವಡು ಇತ್ತೇರಿಗೆ ದಾದ ಫೀಲ್ ಅವನು ಮಸ್ತ್ ಅದು ಖುಷಿ ಇಲ್ಲ ಅವು ಐತ ಬಗ್ಗೆ ದಾದ ಅನ್ಪರು ಮಸ್ತ್ ಖುಷಿ ಹಾಂ ರಾತ್ರಿ ಬಂದ ಮಸ್ತ್ ಪುರ್ತಾ ಹಾಂ ಸರಿ ಓಕೆ ತುರ್ತು ಬರ್ಪೆ ಹಾಂ ಹಾಂ ಪಗೆಯದ್ದು ಮಾತ್ರ ಮುಂಚೆ ಆಗಿದ್ದು ಐಟಿ ಕೆಲಸದ ಅವು ಮಾತಂತ ತುನಗಲ್ಲ ನನಗೊಂದು ಖುಷಿ ಕೊಡು ಖುಷಿ ಇಟ್ಲ ಮಾತಾ ತಿಳ್ಕೊ ಅಂತ ಅದೇ ಒಂದು ಬೇಸರ ಉಡುಪುರಿಗೆಲ್ಲ ಕೂಟೋಡು ಪೋಯಿನಲ್ಪ ಒಂದು ಕಲರ್ ಹಂಗೆ ಹೋಗೋಣ ಅದು ಮಸ್ತ್ ತಿಳ್ಕೊ ಅವು ಹಿಂಗೆ ಮಸ್ತ್ ಖುಷಿ ಆಪುಂಡು ಮಸ್ತ್ ಖುಷಿ ಆಪುಂಡು. ಸೊ ಈರೊಂದು ಪಂಡರು ನಾಟಕ ಬಂದಾಗ ಲೇಟ್ ಆಪುಂಡು ಕಾಂಡೆ ಈ ಬಡ್ಡು ಬುಳ್ಳಿದ ಜ್ಯೂಸ್ ಮಲ್ತು ಕೊರ್ಪಿನಿ ಅಂಚಪುರ ಮಲ್ತೊಂದಿತ್ತಾರ ಬಡ್ಡು ಪುಳಿದ ಜ್ಯೂಸ್ ಪುನರ್ ಪುಳಿದ ಜ್ಯೂಸ್ ಪೂರ ಅದೇ ಅಂಚ ಒಂಜಿ ಮಲ್ತೊಂದಿತ್ತಾರೆ. ಸೊ ಅಪಾಗ ಅಪಾಗ ಪನೊಂದಿತ್ತಾರ ಪೊರ್ತು ಮನಸ್ಸು ಮಲ್ತೊಂದು ಉಪ್ಪು ಮಗ ಇತ್ತಲೆ ಅನ್ಪಿರ ಅದೇ ಓಕೆ ಇತ್ತಲ್ಲ ಗಟ್ಟಿ ಕರೆಕ್ಟ್ ಏನು ಓಡಿಪೋಯಲ್ಲ
ನಾನು ಪಂಗಲ್ಲಿ ಒಡೆ ಪೋಂಡಲ್ಲ ಕರೆಕ್ಟ್ 1 ಗಂಟೆ ಫೋನ್ ಬರ್ತೀನಿ ಮನಸ್ಸು ಮಲ್ತಾನ ಯಾರಿಗೆಲ್ಲ ಫಂಕ್ಷನ್ ನನ್ನ ಬೇಲ್ದ ನಿತ್ಯ ಪಿದೆ ಬೇಡ ಮನಸ್ಸು ಮಲ್ತಾನ ಅದು ಮೂಲು ಇತ್ತೇಡಲ್ಲ ಮಂಡ್ಯಡಿ ಎನ್ನ ನೆಪ್ಪುಡು ಅದಕ್ಕೆ ಅರ್ನ ಚಿಂತೆ ಅರ್ನ ಫ್ಯಾಮಿಲಿದ ಚಿಂತೆ ಅರ್ನ ಇಲ್ಲದ ಅರ್ನ ಫ್ಯಾಮಿಲಿದ ಇದು ಮಾತ್ರ ಖುಷಿ ಉಡುಪೋಡು ಅವರಿಗೆ ಮಸ್ತ್ ಇಷ್ಟ ಅದೇ ಓಕೆ ಸೊ ಅವೇ ನಮ್ಮ ಪೇರೆಂಟ್ಸ್ನಗಳು ಈತೆ ಒಂಜಿ ಜೋಕುಲು ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಗತ್ತನ್ವೇರು ಒಂಜಿ ಆ್ಯಸ್ ಆರ್ಟಿಸ್ಟ್ ಪನ್ಪ ನಮ್ಮ ನಾಟಕ ಅದು ಬನ್ನ ಏತ್ ಪೊರ್ತು ಆವೊಂದು ಪಂಡ್ರಕ್ಕೆ ಸಾಧ್ಯ ಆಜಿ ಅವಾಗ ಅಕಲೆಲ್ಲ ಒಂಜಿ ನಿದ್ರೆ ಉಪ್ಪುಜಿ ಅಂಚನೆ ಮಸ್ತ್ ನಮ್ಮ ಸ್ಟೋರಿಕೆಯಿಂದ ಓಕೆ ಸರ್ ಇತ್ತೆ ಇರ್ನ ಒಂಜಿ ಪ್ರಶ್ನೆ ಅದ ಪನ್ನಾಗ ಈ ಫಿಲ್ಮ್ ಆವಡು ನಾಟಕ ಆವಡು ಮಸ್ತ್ ಡಿಫ್ರೆನ್ಸ್ ಉಂಡು ಈ ನಾಟಕ ಪನ್ಪಿನ ಒಂಜಿ ವಿಷಯ ಮಸ್ತ್ ವೀಕ್ಷಕರು ಎದುರು ಉಪ್ಪೇರು ಅವಾಗ ನಂಗೆ ಒಂಜಿ ಮಸ್ತ್ ಅದು ಖುಷಿ ಇಟ್ಟು ಒಂಜಿ ಆ್ಯಕ್ಟಿಂಗ್ ಮಲ್ಪೊಲಿ ಬಟ್ ಸಿನಿಮಾ ಕ್ಷೇತ್ರ ಒಂಜಿ ಬೇತೇನೆ ಕ್ಯಾಮರಾದ ಎದುರು ಬಂದಾಗ ಇರ್ನ ಆ್ಯಕ್ಟಿಂಗ್ ಆವಡು ಡೈಲಾಗ್ ಡೆಲಿವರಿ ಆವಡು ಅವು ಪೂರ ಬೇತೇನೆ ಉಪ್ಪುಂಡು ಸೊ ಐಕ್ ರಡ್ಡಿಗೆ ಕಂಪೇರ್ ಮಲ್ತೊಂದು ಉಪ್ಪನಾಗ ಇರಾಗ ಅವು ಎಂಚ ಒಂದು ಮಲ್ಪರು ಪಂಡ ಕೆಲವೊಂದು ಸತಿ ಬಾರಿ ಬಂಗಲ ಅವು ನಾಟಕಗಳ ಫಿಲ್ಮ್ಗಳ ಡಿಫರೆನ್ಸ್ ಉಂಟು ಬಟ್ ನಾಟಕ ಎಂಚ ಅಂತ ಬಂದಾಗ ನಾವೊಂಜಿ ಸ್ಟೇಜಿ ಬತ್ತದು 2.5 ಗಂಟೆ ಸ್ಟೇಜಿ ಬರ್ಪ ಜನಕ್ಲಿಂದ ತಿಳಿಪವ ನಮ್ಮ ಇಂಚಿನ ಪ್ರತಿಯೊಂದು ಡೈಲಾಗ್ಗಳ ಜನಕ್ಲ ರಿಯಾಕ್ಷನ್ ಅಪಗನೆ ತಿಕ್ಕೊಂಡು ಭಾರಿ ಖುಷಿ ಒಂಜಿ ರಡ್ನೆ ಜನಕ್ಕೆ ಆಡಿಯನ್ಸ್ ನಂಗೆ ಎದುರು ತಿಕ್ಕೊಂಡು ತುಯ್ಯರೆ ನಂಗೆ ಡೈರೆಕ್ಟ್ ತಿಕ್ಕು ಬಟ್ ಇಂಗ್ಲ ರಿಸಲ್ಟ್ ದಾದಂದ ಅಪಗನೆ ತಿಕ್ಕೊಂಡು ಮೂಜಿನೇ ನಾಟಕಡು ಇನಿ ಒಂಜಿ ವೇಳೆ ಮಿಸ್ ಆಗಲ್ಲ ಎಲ್ಲ ಸರಿ ಮಾಡ್ಕೊಳ್ಳಿ ಆತ ಆಪ್ಷನ್ ಉಂಟು ನೆಟ್ ಫಿಲ್ಮುಡು ನಾಟಕಡು ಡೈರೆಕ್ಟ್ ಫಿಲ್ಮುಡು ಅಂಚತ್ ಫಿಲ್ಮುಡು ನಮ್ಮ ಒಂಜಿ ಒರ ಟೇಕ್ ಓಕೆ ಅಂಡ ಬೊಕ್ಕ ಅವೇ ಪರ್ಮನೆಂಟ್ ಉಪ್ಪುಡು ವೆರಿ ನೆಕ್ಸ್ಟ್ ಸರಿ ಮಲ್ಪಕಂಡ ಸರಿ ಅವ್ನು ಬರ ಐಟು ಆಡಿಯನ್ಸ್ ಉಪ್ಪುಜೇರು ನೆಟ್ ಆಡಿಯನ್ಸ್ ಉಪ್ಪು ಐಟು ನಾಟಕಡು ಸರಿ ಮಲ್ಪರ ಆಪುಡು ಸರಿ ಮಲ್ಪರ ಆಪುಜಿ ಇಂಚಿನ ಫಿಲ್ಮುಡು ಫಸ್ಟ್ ಪ್ರಿಪೇರ್ ಆದ ನಮ್ಮ ಕರೆಕ್ಟ್ ಪ್ರಾಕ್ಟೀಸ್ ಆದೇ ಆಕ್ಟಿಂಗ್ ಮಾಡ್ಬೋದು ಸ್ಟೇಜ್ ನೆಟ್ ಸ್ಕ್ರೀನ್ ಎದುರು ಅವು ಅಂಚೆನೆ ಉಪ್ಪುಂಡು ಬೊಕ್ಕ ಚೇಂಜ್ ಮಲ್ಪರೆ ಬಟ್ ಬೊಕ್ಕ ರನ್ನಿಂಗ್ ಪಂಡಾಗ ಫಿಲ್ಮ್ ನಾಟಕ ನಂಗೆ ಅಪಗನ ರಿಸಲ್ಟ್ ನೆಟ್ ಫಿಲ್ಮ್ ರಿಲೀಸ್ ಆಗ್ಬೇಕ ಬೇತೆ ಬೇತೆ ಟೈಪ್ ರಿಸಲ್ಟ್ ಜನಕ್ಕೆ ಪ್ರತಿಕ್ರಿಯೆ ತಿಕ್ಕೊಂಡು ನಂಗೆ ನಮ್ಮ ಇಂಚಿನ ನೆಟ್ ಟೀಮ್ ವರ್ಕ್ ಮಾಡ್ಕೊಂಡು ಫಿಲ್ಮ್ ಟೀಮ್ ವರ್ಕ್ ಮಾಡ್ಕೊಂಡು ಮಸ್ತ್ ಆಯ್ತ ಬಗ್ಗೆ ಚಿಂತನೆ ಮಾಡ್ತದೆ ಟೀಮ್ ವರ್ಕ್ ಮಾಡ್ತದೆ ಪ್ರತಿ ಡೈಲಾಗ್ ಪನ್ನಾಗ ಆಲೋಚನೆ ಮಾಡ್ತದೆ ಪನ್ನಡಾಪನು ಇಂದು ಜನಕ್ಲಿಗೆ ರೀಚ್ ಆಪುಡ ಈ ಜನಕ್ಕಲ್ಲಿ ಈ ಡೈಲಾಗ್ ಜನಕ್ಕಲು ತಿಳಿಪೇರ ಸಾಧ್ಯ ಉಂಡ ಈ ಜನಕ್ಲಿಗೆ ಈ ಸಬ್ಜೆಕ್ಟ್ ಜನಕ್ಕೆ ಇಷ್ಟ ಅವ ಈ ಸಾಂಗ್ ಇಷ್ಟ ಅವ ಅಂಚ ಅವು ಪೂರ ಥಿಂಕ್ ಮಲ್ತದೆ ನಮ್ಮ ಫಿಲ್ಮು ಆಕ್ಟಿಂಗ್ ಮಲ್ಪನಾಗ ನಮ್ಮನೆ ಪ್ರೇಕ್ಷಕ ಅವರು ನಮ್ಮನೆ ಕಲಾವಿದೆ ಅವರು ಆದ ಇಂಚೆ ಮಲ್ಪನಾಗ ಇಂಚೆ ಮಲ್ತಂದ ಜನಕ್ಕೆ ತಿಳಿಪೇರ ಬಟ್ ನಿರ್ದೇಶಕರನ್ನ ನಿರ್ದೇಶನ ಪ್ರಕಾರ ಆಕ್ಟಿಂಗ್ ಮಾಡ್ಬಿಡ ಐತೊಟ್ಟಿಗೆ ನಮ್ಮಲ್ಲಿ ಒದ್ದೆ ಸೇರ ನೋಡಿ ಓಕೆ ಓಕೆ ಅಂಚ ಮೇಡಮ್ ಇರಗೂ ಚಾನ್ಸ್ ಬೈಜೆ ಮೇರೆ ಆಕ್ಟ್ ಮಾಡ್ಪಾರೆಗ ಮೇರೆ ನೋಟ ಆಕ್ಟ್ ಮಾಡ್ಬಿಡು ಅಂಚ ಏನೋ ಟೆನ್ ಆಕ್ಟ್ ಮಂತ ಅಂದಿ ಓಕೆ ಚಿತ್ರನಟಿ ಅಲ್ಲತ್ತೆ ಅಂದ ಓ ಫಿಲ್ಮ್ ಸರ್ ಚಾಲಿಪೋಲಿ ಓಕೆ ಐಟ್ ಒಂಜಿ ಲಾಸ್ಟ್ ಮದ್ಮೆ ಆಪಿನ ಸೀನ್ ಉಂಟು ಪಲ್ಲದ ಜನಕ್ಕೆ ಲಾಸ್ಟ್ ಸೀನ್ ಮದ್ಮೆ ಅದು ಆಲ್ ಟೀಚರ್ ಅಲ್ಲೊಂದು ಎಂಕ್ಲೊಂದು ಜಾಬ್ ಅಲ್ಲೊಂದು ಜಾಬ್ ಸಟ್ಟಾರಿ ಪನ್ನಗ ಚಾಲಿಪೋಲಿನಕ್ಕೆ ಲೈಫ್ ಸಟ್ಟಾಡು ಅಂತ ರಿಸಲ್ಟ್ ಅಲ್ಪ ಪ್ರಕಾಶ್ ವೆಂಡೇರಿ ಭೋಜನ ಇರ್ನ ಆಕ್ಚುಲಿ ಒಂಜಿ ಸೀನ್ ಜಸ್ಟ್ ಒಂಜಿ ಬರೆಪಿನ ಖಾಲಿ ಪಾತ್ರದಲ್ಲಜ್ಜಿ ಅಕ್ಕ ಬರುವೇರ ಈಗ ಮಿಸ್ಸಸ್ ರೋಲು ಅಂದ್ರೆ ಮೊಳ್ಳ ಬಂಡೆ ಅದು ಹೆಂಗೋಜಿ ಹೆಂಗ ಪಾತ್ರ ಮತ್ತೆ ಖಾಲಿ ಬೋರ್ಡ್ ಬರೆಯ ಅದೇ ಬರುತ್ತಲ್ಲ ಅದೇ ಬರೀ ಶೋಗತ್ ಬರತೀನಿ ಮಾತ್ರ ಆಕ್ಟಿಂಗ್ ಮಾತ್ರ ಅದೇ ಓಕೆ ಓಕೆ ಚಿತ್ರನಟಿ ಅಲ್ಲ ಓಕೆ ಚಿತ್ರನಟಿ ಇರ್ ಬಿರುದುದಲ್ಲ ಕೊರಿಯಾರ ಯಾನೆನ್ನ ಅವು ಓಕೆ ಬಿರುದು ಪುರ ಇರ ಇತ್ತೆ ಕೊರ್ಬು ಬಕ್ಕವಿನಿ ಕೊರುವರೈತೆ ನಾನು ನೆಕ್ಸ್ಟ್ 4 ಫಿಲ್ಮ್ ಮತ್ತೆ ಓಕೆ ಇರಗ ಇಂಚಂಡು ಮೇಡಮ್ ಅಲ್ಪ ಆಕ್ಟಿಂಗ್ ಮಲ್ಪಂಗ ಮೇರ್ಲ ಎದುರುಡ್ಲೇರು ಅಂತೆ ನಾಚಿಗೆ ಬರ ಅಬ್ಜ ಇರಗೆ ಅಂಚ ಮೇರೆ ಸಪೋರ್ಟ್ ಮಾಡ್ತೀರಿ
ಅಂಚದಾಲೆ ಕೊಂಚ ಫೋಟೋ ಇತ್ತಂತೆ ಓಕೆ ಫೋಟೋ ಓಕೆ ಓಕೆ ಫೋಟೋ ಬೇರೆ ಫಿಲಿಮ್ಸ್ ಈಗ ಅದೇ ಭಾರಿ ಶೋ ಕೂಡ ಆತು ನನ್ನತೆ ಅವು ಸೀನ್ ಸೂಪರ್ ಹಿಟ್ ಫಿಲ್ಮು ಅದೇ ಮಸ್ತ್ ಹಿಟ್ ಪಿಕ್ಚರ್ ಬೈದುಂಡೆ ಐಟು ಚಾಲಿಪುಲಿಲ 500 ದಿನ ಆಡತ್ತಂದು ಅಂದು ಕರೆಕ್ಟ್ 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 ಓಕೆ ಸೊ ಮೇಡಮ್ ಎರಡು ಒಂದು ಪ್ರಶ್ನೆ ಕೂಡ ಈ ಇರು ಮೇರ್ ಫಂಕ್ಷನ್ ಬರೋ ಪೋನಾಗ ಕೆಲವು ಪೊಣ್ಣುಲು ಮೇರೆ ತೂಪೇರು ಅಪ್ಪ ಈರಿಗೆ ಒನ್ ಟೈಪ್ ಬೆಚ್ಚ ಹಾಪಿನಿ ಒಟ್ಟೆಗೆ ಚಾಪಿನಿ ಅಪ್ರ ಅಂಚೆ ಪರದಲ್ಲಿ ಜೊತೆ ಈ ಜಾರ ಎಂಚಲ್ಲೇ ಬಂದೆ ಗೊತ್ತಿಲ್ಲ ಅಂಚ ಫುಲ್ ಸಪೋರ್ಟ್ ಅದೇ ಸರ್ ಐತ ಬಗ್ಗೆ ದಾಲ ಮಾತಾಡ್ರ ರೇಂಜಿ ಅದೇ ಫುಲ್ ಸಪೋರ್ಟ್ ಅದೇ ಓಕೆ ಕಲಾವಿದೆ ಬಂದಾಗ ಮಸ್ತ್ ಜನ ಅಭಿಮಾನ ನಕಲು ಅದು ನಮ್ಮ ಅಭಿಮಾನಿ ದೇವರ ನಕಲು ಅವು ಜನಕ್ಕೆಲ್ಲ ನಮ್ಮ ಫೋಟೋ ಸೆಲ್ಫಿ ಬಂದಾಗ ಪಾತ್ರೆ ಬಂದಾಗ ನಮ್ಮ ಮಕ್ಕಳ ಒಂಥರ ಸ್ಟಂಟ್ ಮಾತಾಡ ಫೀಲ್ ಆಗ್ತದೆ ನಮ್ಮ ಮಸ್ತ್ ಒಂಜಿ ಮೆಗ್ಗಿ ಪಲಯ ಲೆಕ್ಕ ಒಂಜಿ ತಮ್ಮಲ ಲೆಕ್ಕನ ಪಲಯ ಲೆಕ್ಕನ ಅಂಚೆ ಪಾತ್ರೆ ಜನ ಮಗ ಅಂತ ಲೆಕ್ಕ ಫೀಲ್ ಆಪು ತೆಲಿಪೋತ ಮಗ ಖುಷಿ ಆಪುನು ಅಕ್ಕೆಲ್ಲ ಪಾತ್ರೆ ತನ್ನ ಪುಣ್ಣುಳ್ಳವಡು ಪುಂಜಿ ಉಳ್ಳವಡು ಅಂಜು ಉಳ್ಳವಡು ಆಂಜು ಕುಳ್ಳು ಸ್ಟೂಡೆಂಟ್ ಅಂತ ಬರ್ತಾರೆ ಅಕ್ಕೆಲ್ಲ ಪಾತ್ರೆ ಆಗ್ಲಿ ಒಂಥರ ಖುಷಿ ಆಪುನು ಆ ಒಂದು ಎಕ್ಸೈಟಿಂಗೇ ಬೇತೆ ಅವಾಗ ನಮ್ಮ ಪ್ರೀತಿಡು ಪಾತ್ರ ಅಲ್ಲಿಗೆಲ್ಲ ಖುಷಿ ಆಗ್ತದೆ ಸೆಲ್ಫಿ ಫೋನಾಗ ಅಲ್ಲಿ ಬರೀಟದು ಕೈ ಕೊಟ್ಟು ಅದೇ ಓಕೆ ಸೆಲ್ಫಿ ಅದು ಪಕ್ಕ ಬರ್ಪೆ ಅಭ್ಯಾಸ ಆದ್ಮೇಲೆ ಓಕೆ ನಿಕುಲಿ ಯಾಪಲ್ಲ ಸೆಲ್ಫಿಗೆ ಇದ್ದಾರಾ ಡೈಲಿ ಸೆಲ್ಫಿಗೆ ಪೂಜಾರ ಸೆಲ್ಫಿ ತಗೊಂಡ ಬೆಚ್ಚ ಬಣ್ಣದೆ ಪಿಚ್ಚರ್ ಓಕೆ ಅದೇ ಪಪ್ಪ ಇರು ಪೂರಣ್ಣಲ್ಲ ಒಟ್ಟಿಗೆ ದೆಪ್ಪರೆ ಎನ್ನೊಟ್ಟಿಗೆ ಎಂಕಲೊಟ್ಟಿಗೆ ದೆಪ್ಪು ಪೂಜಾರ ಅದೇ ಹೌದಾನೆ ಸರ್ ಈಗ ಅದು ಸೆಲ್ಫಿ ಸೆಲ್ಫಿ ತುದು ಸಾಕಾಂಡು ಓಕೆ ಈ ಸೆಲ್ಫಿದು ಬೇರೆನೇ ಬರ್ಚಿಂದು ಅದೇ ಓಕೆ ಸೂಪರ್ ಆ್ಯಂಡ್ ಸರ್ ಇದೆ ಕೆಲವೊಂದು ಸತಿ ನಂಗೆ ಮಸ್ತಾದ ಫಿಲ್ಮ್ ಹಿಟ್ ಅವನುಂಡು ಈ ರಿಜ್ಜಿಡ ಒಂದು ಅದನ ಒಂಜಿ ಮಿಸ್ಸಿಂಗ್ ತೋಜುಂಡು ಒಂದು ಕೆಲವು ವೀಕ್ಷಕರು ಪನ್ಪೇರು ಸೊ ಇರ್ನ ಇಡೀ ಫಿಲ್ಮ್ಡು ಇದು ಈತ ಏತ ಫಿಲ್ಮ್ಸ್ ಮಲ್ದಾರೆ ಭಾರಿ ಒಂಜಿ ಇಷ್ಟ ಹತ್ತಿನ ಒಂಜಿ ಫಿಲ್ಮು ಏತೋ ಫಿಲ್ಮ್ಸ್ ಮಲ್ದಾರೆ ಇರು ತುಳು ಫಿಲ್ಮ್ಸ್ ಇಡು ಸೊ ಒಂಜಿ ಮಸ್ತ್ ಇಷ್ಟ ಆತಿನ ಫಿಲ್ಮ್ ಮನಸ್ಸು ಇಷ್ಟ ಫಸ್ಟ್ ಮಲ್ತಿದ್ದ ಕಡಲ ಮದಿ ಓಕೆ ಪೂಜಿ ಎನ್ಮ ಒರ್ಮ ವರ್ಷ ದುಂಬು ಕಡಲ ಮದಿ ಫಸ್ಟ್ ದಿಗಂತ ನೋಡಿ ಅಂದ್ ಐದು ಬಕ್ಕದ ಒರಿದ ಅಸಲ್ ಇರ್ತದೆ ಐಟಿ ಅನ್ನೋದು ಮಿಸ್ಸೆ ಫೀಲ್ ಅವನು ಓಕೆ ಐಟನ ಜಂಟೆ ಕ್ಯಾರೆಕ್ಟರ್ ಇರ್ತದೆ ಅವು ಡೇಟ್ ಮಿಸ್ ಆನಂಚರು ಐದು ಬೊಕ್ಕ ಬತ್ತಿನ ತೆಲಿಕೆದ ಬರ್ಸ ಚಂಡಿಕೋರಿ ಸೂಪರ್ ಹಿಟ್ ಇದಕ್ಕೆ ಚಾಲಿಪೋಲಿರು ಅಲ್ಲಿ ಎಡ್ಡೆ ಫಿಲ್ಮು ಬೊಕ್ಕ ಎಕ್ಕಸಕ ಸುರಾಜ್ ಶೆಟ್ಟಿನ ಎಕ್ಕಸಕ ಏಸ ಶೋಭರಾಜ್ ಪಾವರು ಅವ್ರ ನಿರ್ದೇಶನದ ಏಸ ಬೊಕ್ಕ ರಿಕ್ಷಾ ಡ್ರೈವರ್ ಬೊಕ್ಕ ಮಸ್ತ್ ಕೆಲವು ಮಸ್ತ್ ಫಿಲ್ಮ್ಸ್ ಉಂಡು ಅರೆ ಮರ್ಲಿ ಅಪ್ಪೆ ಟೀಚರ್ ಬೊಕ್ಕ ಇತ್ತು ಮರಣ ಬತ್ತಿನ ದಗಲ್ ಬಾಜಿಲು ಅಂಬರ್ ಕ್ಯಾಟ್ರಿಂಗ್ ಮಸ್ತ್ ಮಸ್ತ್ ಪಿಕ್ಚರ್ಲು ಮಸ್ತ್ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಖುಷಿ ಕೊರು ಕೆಲವು ಹೆಚ್ಚಿನ ಫಿಲ್ಮ್ ಕೂಡ ಮಾತಾಡಿ ಅವಕಾಶ ಸಿಗುತ್ತೆ ಬೊಕ್ಕ ಇತ್ತು ನನ್ನ ಬರ್ಪಿನತ್ತೆ ಇತ್ತು ನನ್ನ ಟೈಮ್ನ ಶೂಟಿಂಗ್ ಅಂದಿನ ಪಿಕ್ಚರ್ ಆಜಿ ಉಂಡು ಆಜಿ ಪಿಕ್ಚರ್ ಓಕೆ ಓಕೆ ಒಂಜಿ ಪಿಕ್ಚರ್ ಒಂಜಿ ಫಿಲ್ಮ್ ಕನ್ನಡ DK ಬಾಸ್ ಮಾಡಿದೆ ಅವು ಸಾಧಾರಣ ಅಕ್ಟೋಬರ್ ರಿಲೀಸ್ 5 ತಾರೀಕು ರಿಲೀಸ್ ಆವು ಓಕೆ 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 ಐದು ಬೊಕ್ಕೊಂಜಿ ಏನು ಡಿಸೆಂಬರ್ ದರ್ಶನ ಓಕೆ ಒಡೆಯ ಫಿಲ್ಮ್ ಒಂಜಿ ಪಾತ್ರ ಮಲ್ತೊಂದುಲ್ಲ ಓಕೆ ಆಲ್ ದಿ ಬೆಸ್ಟ್ ಸರ್ ಇದಕ್ಕೆ ಓಕೆ ಅರ್ನೊಟ್ಟಿಗೆ ಒಂಜಿ ಅವಕಾಶ ಸಿಕ್ಕಿದ್ದೇನೆ ಅದೇ ದರ್ಶನ್ ಒಟ್ಟಿಗೆ ಒಡೆಯ ಫಿಲ್ಮ್ ಆಯ್ತು ವೆರಿ ನೆಕ್ಸ್ಟ್ ಉಮೀಲ್ ಪಂಡದ ಫಿಲ್ಮ್ ಚಿತ್ರ ಬರ್ಪುಡು ಉಮೀಲ್ ತುಳು ಫಿಲ್ಮು ಒಂಜಿ ಗ್ರಾಫಿಕ್ ಬರ್ಪಿನ ಉಮೀಲ್ ನಮ್ಮ ಈಗ ಬತ್ತಿಲ್ಲ ಕಾನೆ ಅಂಚೆನೆ ಐಟ್ ಒಂಜಿ ಎನ್ಮ ಕ್ಯಾರೆಕ್ಟರ್ ಮಲ್ತೊಂದುಲ್ಲೆ ಅಂದ ಅಂದ ಅಂದ್ ರಂಜಿತ್ ಸುವರ್ಣ ನಿರ್ದೇಶನದ ಬೊಕ್ಕ ಐತ ವೆರಿ ನೆಕ್ಸ್ಟ್ ಕಟ್ಪಾಡಿ ಕಟ್ಟಪ್ಪಡು 4 ಕ್ಯಾರೆಕ್ಟರ್ ಮಲ್ತೊಂದುಲ್ಲೆ ಕಟ್ಪಾಡಿ ಕಟ್ಟಪ್ಪ ಒಂಥರ ಡಿಫ್ರೆಂಟ್ ಫಿಲ್ಮು ರಾಜೇಶ್ ಬ್ರಹ್ಮ ಅವರ ಅರ್ನ ಪ್ರೊಡ್ಯೂಸ್ ಮಲ್ತೊಂದುಲ್ಲೇರು ಬೊಕ್ಕ JP ತುಮ್ಮಿನಾಡು ಐತ ಡೈರೆಕ್ಟರ್ ಮಲ್ತೊಂದುಲ್ಲೇರು ಬೊಕ್ಕ ಮಲ್ಲ ಕಲಾವಿದರು ವಿಜಯಕುಮಾರ್ ಕೊಡಿಯಲ್ ಇರ್ಲೇರು ಬೊಕ್ಕ ಎದ್ದಣ್ಣ ಇರ್ಲೇರು ಬೊಕ್ಕ ಉದಯಣ್ಣ ಇರ್ಲೇರು ಬೊಳ್ಳರ್ ಇರ್ಲೇರು ಅರವಿಂದ್ ಬೊಳ್ಳರ್ ಇರ್ಲೇರು ಅರವಿಂದ್ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಅಲ್ಲ
ನೆಟ್ಟೊಂಜಿ 4 ಕ್ಯಾರೆಕ್ಟರ್ ಮಾಡ್ತದಲ್ಲೇ ಅವು ಫಿಲ್ಮು ಪನ್ನ ಇಡೀ ಫಿಲ್ಮು ಸೀರಿಯಸ್ ಪೋಂದು ఇప్పుడు ಅಂಡ ಜನకు తెలుతోంది పేరు ಫಿಲ್ಮು ಸೀರಿಯಸ್ ಪೋಪಿನಿ ಅಂಡ ಜನಕ್ಲಿಗೆ ಕಾಮಿಡಿ ಆಪುಡು ಅಂಚೆ ಒಂಥರ ಕಡಪಾಡಿ ಕಟ್ಟಪ್ಪ ಒಂದು ಡಿಫರೆಂಟ್ ಫಿಲ್ಮು ಆಯ್ತು ವೆರಿ ನೆಕ್ಸ್ಟ್ ಗೋಲ್ಮಾಲ್ ಬರೋದುಂಡು ಗೋಲ್ಮಾಲ್ದು ಯಾನ್ ಅರವಿಂದ್ ಎಲ್ಲ ಇಂಕಲ ಫೈರ್ ಅರ್ಜಿ ಅಂತ ಒಟ್ಟಿಗೆ ಅರೆ ಬಟ್ ಐದು ಬೊಕ್ಕ ಕಂಬಳ ಬಿಟ್ರು ಭಟ್ರನ ಮಗಲು ಐಟನ್ ಸಿಂಗಲ್ ಒಂಜಿ ಗೆಸ್ಟ್ ಅಪಿಯರೆನ್ಸ್ ಒಂಜಿ ಮಿನಿಸ್ಟರ್ನ ಕ್ಯಾರೆಕ್ಟರ್ ಒಂಜಿಂತ ಅವೊಂಜಿ ಕ್ಯಾರೆಕ್ಟರ್ ಐದು ಬೊಕ್ಕ ಇದು ಬರೋದುಂಡು ಕೋರೊಟ್ಟಿ ಬರೋದುಂಡು ಐದು ಬೊಕ್ಕ ಕರಣೆ ಬರೋದುಂಡು ಕರಣೆ ಫಿಲ್ಮು ಅರ್ಜುನ್ ಹೀರೋ ಮತ್ತೊಂದು ಅರ್ಜುನ್ ಒಟ್ಟಿಗೆ ಐದು ಬೊಕ್ಕ ಒಟ್ಟಿಗೆ 5 ಫಿಲ್ಮು ನನ್ನ ತಾರೆ ರಿಲೀಸ್ ಆಯ್ರೆ ಉಂಡು ಶೂಟಿಂಗ್ ಆತಿನ ವೆರಿ ನೆಕ್ಸ್ಟ್ ಕೆಲವು ಮಸ್ತ್ ಪಿಕ್ಚರ್ ನನ್ನ ಶೂಟಿಂಗ್ ಸ್ಟಾರ್ಟ್ ಆಗುದು ನನ್ನ ಈತಿನಿ ಇಂಚಿಂಚ ಫಿಲ್ಮ್ ಆಲ್ಸೋ ಮಲ್ತೊಂದು ಪೋಲೆ ಬೊಕ್ಕ ಇರಗೆ ಆಯ್ನಾದ ತಮಿಳ್ ಫಿಲ್ಮ್ ಉಳ್ಳ ಆಫರ್ ಬರೋದು ಥ್ಯಾಂಕ್ ಯು ಓಕೆ ಎಸ್ ಆ್ಯಂಡ್ ಸರ್ ಇರುಡ ಒಂಜಿ ಪ್ರಶ್ನೆ ಈ ಸಿನಿಮಾ ಇಜಿನ ನಾಟಕಗಳು ಎತ್ತೋ ಪಾತ್ರಗಳು ಮಾಡ್ತಾರೆ ಸಿನಿಮಾಡ್ಲ ಎತ್ತೋ ಪಾತ್ರಗಳು ಮಾಡ್ತಾರೆ ಅಂಡ್ ಕೆಲವು ಕಲಾವಿದರನ್ನ ಕಲೆಗೆ ಇಂಚಿನ ಒಂಜಿ ಪಾತ್ರ ಮಸ್ತ್ ಅದು ಖುಷಿ ಆಗ್ತದೆ ಓಕೆ ಹೆಂಗೆ ಈ ಪಾತ್ರ ಹೆಂಗೆ ಇದ್ದೋರ್ ತಂಚಿನ ಪಾತ್ರ ಹೆಂಗೆ ತಿಕ್ಕದಿಜ್ಜಿ ಆ ಒಂಜಿ ಪಾತ್ರ ಮನಸ್ಸಿಗೆ ಒಂಜಿ ತಟ್ಟದು ಅಂಚಿನ ಒಂಜಿ ಪಾತ್ರ ಅದಕ್ಕೆ ನಾನು ಇಡೀ ಆರ್ಟಿಸ್ಟ್ ಫೀಲ್ಡ್ ಹೆಚ್ಚಿನ ಫಿಲ್ಮುಡು ದಾಯಪನ ಬಗ್ಗೆ ಒಂಜಿ ಪಂಪೆ ಕಾರ್ತಿಕ್ ದಾದಿ ಗೊತ್ತುಂಟೆ ಕಲಾವಿದಾಗ ಫಿಲ್ಮುಡು ಕಲಾವಿದ ಉಲ್ಲೇನ್ ಪಂಪಿ ಹೇಳಿದ್ರ ಆ ಕಲಾವಿದಾಗ ಎಂಚಿನ ತಿಕ್ಕಣ ಒಂದು ಬೋರ್ಡ್ ಇಟ್ಟು ಆ್ಯಕ್ಚುಲಿ ಕೆಲವು ಪಿಕ್ಚರ್ಡು ಇಂಕ್ಲು ಮಾತ್ರ ಉಲ್ಲ ಬರ್ಪೇರು ಇಂಕ್ಲು ಅಭಿಮಾನಗಳು ಅಂಡ್ ಇಟ್ಟು ವಿಷಯದ ಅಲ್ಲ ಪೂಜಿ ಉಪ್ಪುಜಿ ಅಪ್ಪಾಗ ಫೀಲ್ ಆಪುನು ಎಂಗ್ಲೆಲ್ಲ ಫೀಲ್ ಆಪುನು ತೂಪಿನಾಗ್ಲೆ ಪೇಲ ಫೀಲ್ ಆಪುನು ಪಿಕ್ಚರ್ ದೆತ್ತಿನಾಗ್ಲೆಲ್ಲ ಬೇಜಾರಾಪುನು ದಾದ ಪನ್ನಾಗ ಎಡ್ಡೆ ಕಲಾವಿದಾಗ ಒಂಜಿ ಕಲಾವಿದಾಗ ಎಡ್ಡೆ ಕ್ಯಾರೆಕ್ಟರ್ ತಿಕ್ಕೋಡು ಎಡ್ಡೆ ಕ್ಯಾರೆಕ್ಟರ್ ಇತ್ತಂಡ ಎಡ್ಡೆ ಐಕ ಕಲಾವಿದೆ ಕೊಡು ಅರೆಡ್ಲ ಕಾಂಬಿನೇಷನ್ ಆದುಂಡು ಒಂದು ಫಿಲ್ಮ್ ಬಗ್ಗೆ ಟೀಮ್ ವರ್ಕ್ ನೆಟ್ ಮಾತ್ರ ಹೊಂದಾಣಿಕೆ ಬೋಡು ಮ್ಯೂಸಿಕ್ ಅವಾರ್ಡು ಕ್ಯಾಮರಾಮ್ಯಾನ್ ಅವಾರ್ಡು ಲೈಟ್ ಬಾಯ್ ಅವಾರ್ಡು ಮೇಕಪ್ ಅವಾರ್ಡು ಸೀನ್ ಲೊಕೇಶನ್ ಅವಾರ್ಡು ಆರ್ಟಿಸ್ಟ್ ಅವಾರ್ಡು ಪ್ರತಿ ಒಂಜಿಲ ಫಿಲ್ಮುಡು ಮಸ್ತ್ ಇಂಪಾರ್ಟೆಂಟ್ ಆದಪ್ಪುಡು ಬಟ್ ಒರಿ ಇತ್ತಂಡನೆ ಫಿಲ್ಮ್ ಇಟ್ಟಂದತ್ತು ಆ ಕಲಾವಿದಾಗ ಇಂಚಿನ ಕ್ಯಾರೆಕ್ಟರ್ ಉಂಡು ಅದು ಫಿಲ್ಮ್ದ ವೇ ಎಂಚಂಡು ಅವು ಪೂರಪ್ಪನು ನಿರ್ದೇಶಕಡ ರೈಟರ್ಡ ಅವೇನು ಹಾಕಲು ತೂದು ಎಂಗ್ಲಿಗೆ ಇಂಚಿನ ಅವಕಾಶ ಅಂಚಿನ ಪಾತ್ರ ಕೊರ್ನ ಎಂಗ್ಲೆಲ್ಲ ವರ್ಕ್ ಮಲ್ಪರೆ ಖುಷಿ ಆಪುಡು ಹಿಜಿಂದ್ರ ದಾನೆ ಕಾಲಿ ಇಂಗುಲು ಬಸ್ ಬತ್ತದು ಮೋನತೋಷ್ ಪದ್ಪೋಂಡ ನಮ್ಮ ಜನಕ್ಲೇನು ಫುಲ್ ಮಲ್ತಿಲೇಕ ಆರುಲೇರು ಮೇರುಲೇರು ಕೆಲವು ಸರಿ ಪೋಪೇರು ಜನಕ್ಕಲು ನವೀನ್ ಉಳ್ಳೇರು ಅರವಿಂದ್ ಬೋಳರ್ ಉಳ್ಳೇರು ಅಕುಲ್ ಸತೀಶ್ ಬಂದಲಲ್ಲೇರು ಅಕುಲ್ ಮಗಳು ಇದು ಮಾಸ್ಟರ್ ಕಪಿಗಾಡ್ ಸರ್ ಉಳ್ಳೇರು ಅರ್ಜುನ್ ಉಳ್ಳೇರು ಅಂಚೆ ಪೃಥ್ವಿ ಉಳ್ಳೇ ರೂಪೇಶ್ ಶೆಟ್ಟಿ ಉಳ್ಳೇರು ಮಸ್ತ್ ಕಲಾವಿದರು ಉಳ್ಳೇರು ಒಂದು ಪೋಪೇರು ಬಟ್ ಪೋನಾಗ ಐಟ್ ವಿಷಯದ ಜಿರ ಬೇಜಾರ ಅಕ್ಲಕ್ಲ ಅಭಿಮಾನ ಅಕ್ಲಿಗೆ ಫೀಲ್ ಆಪು ಅಂಚೆ ಬಂದದ್ದು ಐಕೆ ಎಡ್ಡೆ ಕಲಾವಿದ ಇತ್ತಂದ ಕ್ಯಾರೆಕ್ಟರ್ ಎಡ್ಡೆ ಬೋಡು ಕ್ಯಾರೆಕ್ಟರ್ಲ ಎಡ್ಡೆ ಇತ್ತಂದ ಐಕೆ ಕಲಾವಿದೆ ಬೋಡು ಮಾತಲ್ಲ ಹೊಂದಾಣಿಕೆ ಬೋಡು ಐತೊಟ್ಟಿಗೆ ಪುಸ್ತಕ ಕಲಾವಿದರೆಲ್ಲ ಬರೋಡು ಬೆಳವಣಿಗೆ ತಮ್ಮ ಎಡ್ಡೆ ಕಲಾವಿದರು ಲೇರು ಅಕ್ಲಿಗೆ ಅವಕಾಶ ತಿಕ್ಕೋಜಿ ಆ ಕಲಾವಿದರೆಲ್ಲ ಬಲ್ಪು ಬರೋಡು ಓಕೆ ಸೊ ಮೊರಡಾದ್ಯಾನ ಈ ಯೂಟ್ಯೂಬ್ ಡಬ್ ಸ್ಮ್ಯಾಶ್ ಆವಡಿತ್ತು ಭಾರಿ ಅದು ಫೇಮಸ್ ಆವೊಂದುಂಡು ಅಷ್ಟೊಂದಿರ್ನ ಡೈಲಾಗ್ ಭಾರಿ ಅದು ಫೇಮಸ್ ಆವೊಂದುಂಡು ಏನೋ ಬೋಲೋ ಅಂದ ಒಂಜಿ ಸರ್ವಾಣಿನ ಪಾತ್ರ ಬೋಲೋ ಸುನಂದ ಬೋಲೋ ಸುನಂದ ಬಟ್ ಅವು ಫಿಲ್ಮುಡು ಬತ್ತಿತ್ತಂಡೆ ವೀಕ್ಷಕರಿಗೆಲ್ಲ ಭಾರಿ ಒಂಜಿ ಅವು ಡಬ್ ಮ್ಯಾಶ್ ಒಂದು ಬೈದಂಡೆ ಹಲೋ ಬೋಲೋ ಸುನಂದ ಬೋಲ್ ದೇಕುದ್ರೆ ಬೋಲು सुनंदा किधर है बारे है ना बारे बारला वही चपला बरेंदरे संते हाँ बोलो सुनंदा बोलो दे हाँ अच्छा ಓಕೆ ಸೂಪರ್ ಬಾರಿ ಖುಷಿ ಆಗ್ಬಿಡು ಇದು ಡಬ್ ಮ್ಯಾಶ್ಡ್ ಒಂಜಿ ಪೊಣ್ಣು ಏರ ಡಬ್ ಮ್ಯಾಶ್ ಮಲ್ತೊಂದಿಲ್ಲ ಅಲ್ಲಿ ಬಟ್ ಭಾರಿ ಬ್ಯೂಟಿಫುಲ್ ಅದು ಕೆಲವು ಆರ್ಟಿಸ್ಟ್ನಗಳು ಡಬ್ ಮ್ಯಾಶ್ಡ್ ಕೆಲವು ಆರ್ಟಿಸ್ಟ್ನಗಳು ಬರೋದಿಲ್ಲ ಕೆಲವು ಡೆಡ್ ಅಭಿನಯದ ಕೆಲವು ಕಲಾವಿದರು ಪೇರು
ಕೆಲವು ಅಕ್ಲೆಗಳ ಅವಕಾಶ ತಿಕ್ಕೊಂದುಂಡು ಮಸ್ತ್ ಖುಷಿ ಆಗುದು. ಇರು ನಾವು ಲೇಡಿ ಪಾರ್ಟ್ ಒಂಜಿ ನಾಟಕ ಹಿಡ್ದು ಭಾರಿ ಅದು ಖುಷಿ ಆಗುಂಡು. ಅವು ಏನ ಒಂಜಿ ಚೇಂಜಸ್ ಆವೊಂದುಪ್ಪುಂಡು. ಅವು ಏನ ಪನ್ಪಿನ ಗೊತ್ತಾಗ್ತದೆ ಯಾನ್ ಎಂಚ ಅವನ್ನ ಎಕ್ಸ್ಪ್ಲೇನ್ ಮಾಡ್ಕೊಂಡು ಗೊತ್ತಾಗ್ತದೆ. ಬಟ್ ವಿಷಯ ಲೇಡಿ ಪಾರ್ಟ್ ಪಾಡ್ನಾಗ ಎಂಚ ಫೀಲ್ ಆಗ್ತದೆ. ಬಟ್ ವಿಷಯ ಪನ್ನಾಗ ಒಂಜಿ ಕಲಾವಿದ ಉಪ್ಪುವೆ ಆಗ ಅವಕಾಶ ಬರೋಡು ಯಾನ್ ಇಂಚಿನ ನಿಮಗೆ ಗೊತ್ತಿತ್ತು ಜಿ. ಬಟ್ ಯಾನ್ ಇಂಚಿನ ಅಂತ ತೋಚಿಪಾಯಿನಾರು ಎನ್ನ ಗುರುಕುಲು ತೆಲಿಕದ ಬಳ್ಳಿದ್ದು ಕಾಪಿಗಾಡು ಅರ್ನ ಬಗ್ಗೆ ಇಂಕ ಇತ್ತೆಲ್ಲ ನನೊಗ್ಲ ಅಭಿಮಾನ ಪ್ರೀತಿ ಅರ್ನ ಮಿತಿ ಏಪಲ್ಲುಂಡು. ಎರಡಪ್ಪನ ಉಲಯದ ಕಲಾವಿದನು ತೋಚಿಪಾಯಿನಾರ ಪನಗ ಎತ್ತೋ ಕಲಾವಿದರನ್ನು ಕಂದೇರು ಎತ್ತೋ ಕಲಾವಿದರನ್ನು ತುಳು ರಂಗಭೂಮಿಗೆ ಚಿತ್ರರಂಗಗೂ ಕೊಡ್ತಿನಾರ ಮುಂಜಿ ಪಾತ್ರನು ಏನಡ ಮಲ್ಪನಗಲ ಹಿಂಗೆ ಸಪೋರ್ಟ್ ಮಾಡ್ತಂತೇರು. ಆ್ಯಕ್ಚುಲಿ ಒಂಜಿ ಲೇಡಿ ಗೆಟಪ್ ಅವಡು ಅಲ್ಲಿ ಈ ಲೇಡೀಸ್ಡ್ ಮುಜಿ ಟೈಪ್ದ ಲೇಡೀಸ್ ಮಲ್ತಂತೆ ಬೆತೆ ಬೆತೆ ಒಂಜಿ ಸೌಮ್ಯ ಒಂಜಿ ಕೋಪದ ಒಂಜಿ ಕಾಮಿಡಿದ ಆ ಟೈಪ್ದ ಮುಜಿ ಟೈಪ್ದ ಲೇಡಿಗೆ ಈ ಕುಡಿನ ಕ್ಯಾರೆಕ್ಟರ್ ಬೆತೆ ಬೆತೆ ನಮ್ಮದ ಕುಡಿನಕಲು ಒಂಜಿ ಈ ಸ್ಟೂಡೆಂಟ್ ಪತ್ತಿನ ಇಲ್ಲಿ ಸ್ಟಡಿ ಪಾಡ್ದು ಒಂಜಿ ಬಾಲ್ಯದ ಪತ್ತಿನ 7ನೇ ಕ್ಲಾಸ್ದ ಹುಡುಗರದ ಪತ್ತಿನ ಸ್ವಲ್ಪ ವರ್ಷದ ಅಜ್ಜಿರು ಮುಟ್ಟಲ್ಲ ಕ್ಯಾರೆಕ್ಟರ್ ಎಂಡ ಆರು ಮಲ್ಪದಿರಿ ಯಾನು ದೇವರ ದಯಟು ಅವ್ರನ್ನ ನಿರ್ದೇಶನೋಡು ಮಲ್ದೆ ನಮ್ಮ ಅಭಿಮಾನಿ ದೇವರನಕ್ಲ ಪ್ರೀತಿ ಆಶೀರ್ವಾದ ಭೂಬಣ್ಣ ನಾವು ಆ್ಯಕ್ಚುಲಿ ನಿಜ ನವೀನ್ ಪಡೀಲ್ ಮಲ್ದಿ ನಾವು ಒರಿಜಿನಲ್ ನವೀನ್ ಪಡೀಲ್ ಮಲ್ದಿನ ಪುದರ್ದೀತಜಿ ನಾಟಕಗಳು ನವೀನ್ ಪಡೀಲ್ನ ಭೂಬಣ್ಣೆ ಸೂಪರ್ ಭೂಬಣ್ಣೆವು ಅಂದ್ ಏನು ಅದ್ಭುತ ಕಲಾವಿದ ಮಲ್ದಿನ ಅಭಿನಯ ಅದು ಅಂತೂ ನವೀನ್ ಮಸ್ತ್ ಶೋಕ್ ಮಲ್ದಿರ ಅಂದ್ ಬಟ್ ಕ್ಯಾಸೆಟೆಡ್ ಯಾನ್ ಮಲ್ದಿ ನಾವು ಭೂಬಣ್ಣೆ ಬಟ್ ಮಸ್ತ್ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಇಂಕ್ ವಿಭಿನ್ನವಾದ ಇಂಕ್ ನಾಟಕಗಳು ಅವಕಾಶ ತಿಕ್ಕೊಂಡ್ ಬೈದಂದ್ರೆ ನಲ್ಲ ತಿಕ್ಕೊಂದು ಸಿನಿಮಾ ಸರ್ ಎರಡ ಕುಡಂಜಿ ಪ್ರಶ್ನೆ ಒಂಜಿ ನಿಮಿಷ ಕಾರ್ತಿಕ್ ಏನೊಂದು ದೇವರಿಗೆ ಒಂದು ಪಂಚಗಜ್ಜೆ ರಪ್ಪ ಮಲ್ತು ಬರ್ತೆ ಆತ ಒಂದು ಎಲ್ಲಿ ಬ್ರೇಕ್ ತತ್ತಾನೆ. ಓಕೆ ಡನ್. ವೀಕ್ಷಕರೇ, ಭೋಜನನ ಕುಸಲ್ ನಲ್ಲ ತುಂಡು ಒಡಲೆ ಬೋಡ್ಸಿ ಕುಡೋರು ಬರ್ಪ. ಭೋಜನನ ಕುಸಲ್ ಈ ವಿಶೇಷ ಕಾರ್ಯಕ್ರಮಕ್ಕೆ ಕುಡೊಂದ್ಸತಿ ಸ್ವಾಗತ ಸರ್. ಈ ಪಂಚಗಜ್ಜೆ ರೆಡಿ ಮಲ್ಪರು ಪೋಯಾರಿ ದಾದ ಮಾತ ಪಾಡ್ಯಾರಿ ರೇ ಪೂರ ಬಾರಿ ಟೇಸ್ಟ್ ಆಪಣ ಅದೇ. ಓಕೆ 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 ಎಸ್ ಸರ್. ಎರಡೊಂದು ಕೂಡ ಪ್ರಶ್ನೆ ದಾದ ಬಂದಾಗ ಈ ಸಿನಿಮಾ ಕ್ಷೇತ್ರದ ಆವಡು ನಾಟಕ ಕ್ಷೇತ್ರದ ಆವಡು ಮಸ್ತಾತ್ ಕಲಾವಿದರ್ನಗಳು ಫೇಮಸ್ ಆಪೇರು. ಸೊ ಅಕಲ್ ಒಂದು ಕಾಮಿಡಿ ಆವಡು ಅಕಲ್ ಒಂದು ಸೀರಿಯಸ್ ರೋಲ್ ಆವಡು ಮಸ್ತಾತ್ ಫೇಮಸ್ ಆಪೇರು. ಅಪ್ಪಾಗ ಈ ಕಲಾವಿದರ್ನಕಲ್ನ ಪಿರೋದ ಒಂದು ಭಂಗ ಎರೇಗ್ಲು ಗೊತ್ತು ಪೂಜಿ ಒಂದು ನಾಟಕಡು ಸ್ಟೇಜ್ ಬಂದಾಗ ತೆಲುಪವರು ಒಂದು ಅರ್ಧ ಗಂಟೆ ಪೋಪಾರು. ಬಟ್ ಜನಕ್ಕೂ ಏನೇನು ದಾಲ ಇಜ್ಜಿ ಮಂಡೆ ಬೆಚ್ಚ ಇಜ್ಜಿ ಎಂಜಾಯ್ ಲೈಫ್ ದಾಲ ತೊಂದರೆ ಇಜ್ಜಿ ಬರ್ಪೀರು ಅಡೆ ಬೋಪೀರು ಎಡೆ ಬರ್ಪೀರು ಅಂಚಿನ ಅಂಡ್ ಪರ್ಸ್ನಲಿ ಕೇನೋಡು ನಾನು ಒಂದು ಕಲಾವಿದರ್ನ ಒಂದು ಪಿರೋಡ್ ಆಯ್ತೋ ಬೇನೆ ಉಂಡು ಆಯ್ತ ಬಗ್ಗೆ ಇದ್ದದ ಅನ್ಪ ಇರೊಂದು ಪರ್ಸ್ನಲಿ ಏನು ನಾನು ಕಲಾವಿದೆ ತೆಲಿಪೋಂದು ಉಪ್ಪೇರು ಅಕ್ಲ ಬೇನೆ ಬೇಜಾರ್ನು ಉಲಾಡ್ಡು ದಿದ್ದು ಉಪ್ಪೇರು. ಬಟ್ ಇಂಕ ಕೆಲವು ಮೀಡಿಯೋಡು ಕ್ವಶನ್ ಕೆಲವು ಕೇಮ್ನಾಗ ಹಿಂಗೆ ಆನ್ಸರ್ ಮಲ್ಪಾರ ಅವಂದು ಜನ ಮಸ್ತ್ ಫೀಲ್ ಆಪಣ ಇಂಕ್ಲಿಗೆ. ಬಟ್ ಕಲಾವಿದನ ಕೆಲವು ಸರಿ ಬೇನೆ ಬೇಜಾರು ಅವು ಮನಸ್ಸಿರದ ಪಂಡ ಕೊಡಂಗ್ಲಿ ಹಗುರ ಆಪಣ ಅದೇ ಯಾನು ಎನ್ನ ಲೈಫುಡು ಎನ್ನ ಈತು ವರ್ಷದ ಜರ್ನಿಡು ಎಲ್ಲಿಡ್ದಿಂಚಲ ನಾನು ಮಸ್ತ್ ಮೋಕೆ ಮಲ್ತೀನಿ ಎನ್ನ ಮೆಗ್ದಿ ಎನ್ನ ಮೆಗ್ಗಿ ಐಟ್ ಎನ್ನ ಮೆಗ್ಗಿ ಅಪ್ಪ ಮೊಬೈಲ್ ಮಾಧವ ನಾಟಕ ಆಪಿನಿ. ಮೊಬೈಲ್ ಮಾಧವ ನಾಟಕದ ಪ್ರಾಕ್ಟೀಸ್ ಅವನುಂಡು ನಮ್ಮ ನಾಟಕ ಒಂಜಿ 3-4 ದಿನ ಪುನಾತಿ ಆ ಪ್ರಾಕ್ಟೀಸ್ ಟೈಮ್ ಎಂಕಲ್ನ ಮೈಂಡ್ ಐತ ಮಿತ್ತೆ ಪುಣು ಒಂಜಿ 10 ದಿನ ಎಂಕುಲು ಐಟೇ ಪ್ರಿಪೇರ್ ಆದುಪ್ಪು. ಬಟ್ ಇಂಗ್ಲೆ ಓಲು ಡಿಸ್ಟರ್ಬೆನ್ಸ್ ಬೇದ್ದೆ ತೋನುಜಿ ನನ್ನ ವರ್ಕ್ಶಾಪ್ಸ್ ಅನ್ನ ಪೋಪುಜಿ
ಐತ ಮಿತ್ತೆ ಗಮನ ಪೋಡು ಆ ಟೈಮುಡು 4 ದಿನ ಒಪ್ಪನಾಗ ಹಿಂಗೆ ಪ್ರಾಕ್ಟೀಸ್ ಡಾನ್ ಬಾಸ್ಕೋ ಪ್ರಾಕ್ಟೀಸ್ ಅವನುಂಡು ಹಿಂಗೆ ನ್ಯೂಸ್ ಬರ್ತಂಡು ಏನ ನೆಗ್ಗೆ ಆಕ್ಸಿಡೆಂಟ್ ತೀರ್ಪೋಯ್ಯಾನು ಬಟ್ ಐನು ಕರಗೇರೆ ಕಾವಂತುಜಿ ಆ ಸನ್ನಿವೇಶ ಪರಿಸ್ಥಿತಿ ಎನ್ನ ಮೈಂಡ್ ಯಾನಾದಿತ್ತುಜಿ ಆ ಟೈಮ್ಡು ಹೊಸ ನಾಟಕ ರಿಲೀಸ್ ಟಿಕೆಟ್ ಸೇಲ್ ಆತನು ಪಬ್ಲಿಕ್ ಟಿಕೆಟ್ ಕೊಡ್ತೀರು ಸ್ಪಾನ್ಸರ್ನ ಕುಲ್ತು ಆದ ಮಲ್ಪೋಡು ನಾಟಕ ಕ್ಯಾನ್ಸಲ್ ಮಲ್ಪಲೆಕ್ಕಜ್ಜಿ ಮಲ್ಪರೆ ಪಂಡ್ರೆ ಆಪುಜಿ ಪ್ರೇಕ್ಷಕರೇ ತೋ ಜನ ಅಕ್ಲಿ ಮಾತ್ರ ಪಂಡ್ರೆ ಆಪ್ ಜೊತೆ ಆ ಟೈಮ್ಡು ಏನು ಸ್ಟೇಜ್ಡ್ ಆ್ಯಕ್ಟ್ ಮಾಡ್ತಂತೆ ಆ ದಿನತ್ತ ಒಂಜಿ ಇನ್ಸಿಡೆಂಟನ್ನು ಅವು ಮದಪೆರ ಸಾಧ್ಯ ಅಜ್ಜಿ ದಯಪನಾಗ ದೇವರು ಆಗ ಈ ಮನುಷ್ಯ ಏನಾಗ ಎಡ್ಡೆ ಗುಣವೂ ಮಾತಾಡುತ್ತಲೆ ಕಾರ್ತಿಕ್ ಅವು ಮಾತ ದೇವರಾಗಿ ಕೊಡ್ತೀರು ಒಂಜಿ ಮನುಷ್ಯಗೆ ಎಡ್ಡೆ ಗುಣ ನುಗ್ತಿದ್ದ ಐನು ಮಾತ ದೇವರು ಏನ ಮೆಗ್ಗೆ ಕೊಟ್ಟಿತ್ತೇರು ಅಂಚಿನೊಂಜಿ ಎಡ್ಡೆ ಬುದ್ಧಿದ ಬಾಲೆ ಏನ ಮೆಗ್ಗಿ ಇಂಕ್ ಎಲ್ಲಿ ಪುನಗ ಇಂಕ್ ಬರೆಯಲೇ ಗೊತ್ತಿಜ್ಜಿ ಅಂಡು ಕನ್ನಡ ಕರೆಕ್ಟ್ ಬರೆಯಲೇ ಆಪುಜಿ ಐನು ತುಳುಕು ಅರ್ಜೆ ಮತ್ತು ಬರೆಯೋದಿದೆ ಆ ಟೈಮು ನಾನು ಸ್ಟೇಜಿಗೆ ಆ್ಯಕ್ಟ್ ಮಾಡ್ತಂತೆ ಸ್ಟೇಜಿಗೆ ಆ್ಯಕ್ಟ್ ಮಾಡ್ತದ್ದು ತೆಲಿಪೋವಂತೆ ಜನಕ್ಕೆ ತೆಲಿಪೋವಂತೆ ಆ ದಿನ ತೆಲಿಪೋವಂತೆ ಉಲಾಯಿ ಬರ್ತದ್ದು ಬುಲ್ತಂತೆ ಅಂಚೆ ಮಾತೆಲ್ಲ ಬರ್ತೇನೆ ಅರಾದ ಬರ್ತದ್ದು ಎನ್ನ ಕಣ್ಣು ಒರೆಸು ಎನ್ನ ಕಲಾವಿದರು ಕಣ್ಣೀರು ಒರೆಸುನು ಬುಲಿಪೋಜಿ ಬಂದಿರಿ ಸ್ಟೇಜಿಗೆ ಹೋಗಿ ನೀವು ಕೂಡ ತೆಲಿಪೋನು ಜನಕ್ಕೆ ಬರ್ರ ತೆಲಿಪೋನು ಉಲಾಯಿ ಬತ್ತು ಯಾನೇ ಬುಲಿಪೋನು ಮಾತಾಡೋದು ಬತ್ತು ನಾನು ಬುಲಿಪೋಜಿ ಬಂದಿರಿ ಕಲಾವಿದಾಗ ಮನಸ್ಸೊಲೆದ ಬೇನೆಂದು ಒಂದು ತಿಳಿಪವಂತ ಅವನ ಇನ್ಸಿಡೆಂಟ್ ಮತ್ತು ವೆರಿ ನೆಕ್ಸ್ಟ್ ಇಯರ್ ಪಪ್ಪನ ಸಾವುದಾನಿಲ್ಲ ನಾಟಕ ಬಂದ ಪಪ್ಪನ ಸಾವುದಾನಿಲ್ಲ ಪತ್ತದು ಮಧ್ಯಾಹ್ನಗೆ ಸಾವು ಪಗೇಳು ಪೋದು ಕ್ಷೇತ್ರಪಿಂಡ ಬರೋದು 10 ಗಂಟೆಗೆ ಶೋ ಮಲ್ತ ಟೌನ್ ಹಾಲ್ಡು ಮಧ್ಯಾಹ್ನ ಬರ್ತದೆ ಸಾವು ಬಂದು ಪಪ್ಪನ ಇವತ್ತು ಸರ್ತಿ ಹೊರ ಕೈಬು ಆಕ್ಸಿಡೆಂಟ್ ಆದಿತ್ತು ನಿಂಗೆ ಕೈ ನಿಂಚೆನೇ ಪತ್ತೊಂದು ಬ್ಯಾಂಡೇಜ್ ಮಾಡ್ತೀನಿ ಫುಲ್ಲು ಮುಂಚೆನೇ ಪತ್ತು ಆ್ಯಕ್ಟ್ ಮಾಡಿದೆ ಮಲೇರಿಯಾ ಬತ್ತು ಮಲೇರಿಯಾದ ಟೈಮು ಒಂದು ಪ್ರೋಗ್ರಾಮ್ದವರು ಕೋಟ್ ಪಾರ್ದು ಚಳಿ 7 ಗಂಟೆ ಚಳಿ ಜ್ವರ ಸ್ಟಾರ್ಟ್ ಆಗ್ತೀನಿ ಮಲೇರಿಯಾದ ಗುತ್ತು ಜರಿ ನೆಟ್ಲ ಈಗ ಕುಂಬಾರೊಂದು ಪುನಃ ಜನಕ್ಕೆ ತಿಳಿಪು ನಾನು ಕಾಮಿಡಿ ಮಲ್ಪುನು ಕಾಮಿಡಿ ಎತ್ತೆ ಮಲ್ಪುನು ಯಾನ್ ಚಲಿಟ್ಟು ಕುಂಬಾರನು ಜ್ವರೊಟ್ಟು ಅಂಚಿನ ಮಾತು ಇನ್ಸಿಡೆಂಟ್ ಎತ್ತೋ ಸರ್ತಿ ಅವರ ಮೇಲ್ಡು ಕೊಡ್ತಿತ್ತು ಮೇಲ್ಡು ಅಪ್ಪ ಇದೇ ಪೋಯಾರ ಬಲ್ಲಿ ಅವು ಜನಕ್ಲ ಗೊಬ್ಬವನಕ್ಲ ಪ್ರೆಷರ್ಡ್ ಅವು ವ್ಯಾಂಡೆಲ್ಲ ತೊಗೊತ್ತೇರು ಅವು ಆ್ಯಕ್ಟ್ ಮಲ್ಪುನು ಆ್ಯಕ್ಟ್ ಮಲ್ಪನೆ ಕಂಟ್ರೋಲ್ ಪೂಜಿ ಅಡೇನೆ ಬರೀ ಜಕ್ ಅರೆ ಇಂಕ್ಲ ಸದಾಶಾಮಿ ನಿಂತೇರು ಅರ್ನ ಜಕ್ಕೆ ಅವಲಿ ಜಿಪ್ಪು ಜೈದಿನಿ ನಾನು ಅವಲಿ ಜೈದಿನಿ ತಡೆ ಅಂದೆ ಆ್ಯಕ್ಟ್ ಮಲ್ಪು ಅವಲಿ ಜಿಪ್ಪುನು ಕೂಡ ಅಂಚಿನ ಮಾತು ಇನ್ಸಿಡೆಂಟ್ ಒಂಜಿ ಕಲಾವಿದಾಗ ಬೇನೆ ಬೇಜಾರು ನಿಂಗೆ ಆ್ಯಕ್ಟ್ ಮಾಡ್ಕೊಂಡು ಅವು ಅಪ್ಪೆ ಶಾರದೆ ನಂಜಿ ಸೇವೆ ಎಷ್ಟೋ 1000 ಜನ ತೆಲಿಪವ ಆ ಪುಣ್ಯದ ಫಲ ಕಲಾವಿದ ಪುಟ್ಟೋಡ್ದನ್ನ ಮಸ್ತ್ ಪುಣ್ಯ ಮಲ್ತು ಪುಟ್ಟು ಅಂತ ಪೇರು ಈ ಜನ್ಮಡು ಕಲಾವಿದ ಆಯ್ತು ಹಿಂಗೆ ಮಸ್ತ್ ಖುಷಿ ಅವನುಂಟು ಸಂತೋಷ ಅವನುಂಟು ಬಟ್ ಕೆಲವು ಸರಿ ನಂಗೆ ಆ ಬೇನೆ ಬೇಜಾರು ನಿಂಗದು ನಮ್ಮ ಬುಕ್ಕೊರಿ ಅಂತ ತೆಲಿಪವ ಆಯ್ತಲ್ಲ ಒಂದು ಖುಷಿ ಎಪ್ಪುಡು ಅಂಚ ಸೊ ವೀಕ್ಷಕರಿಗೆ ಈ ವಿಷಯ ಗೊತ್ತಾವು ದಯವಂತಿನ ಬಂದಾಗ ಈ ಆರ್ಟಿಸ್ಟ್ನಾಗಲಿಂದ ನಮ್ಮ ಸ್ಟೇಜ್ ಉಡ್ತೂನಾಗ ಮಸ್ತ್ ಆತ ಖುಷಿ ಪಡುವ ಆಯ್ತು ಯಾಕಂದ್ರೆ ಬೇರೆ ಅಂದಾದೊಂಡು ಬಂದಾಗಲೆಲ್ಲ ಗೊತ್ತು ಪೂಜಿ ಈ ಒಂದು ಕಾರ್ಯಕ್ರಮದ ಮೂಲಕ ನಮ್ಮ ವೀಕ್ಷಕರಿಗೆಲ್ಲ ಗೊತ್ತಾವಡು ಕಲಾವಿದರನಾಗಲಿ ಏತ್ ಬೇನೆ ಒಪ್ಕೊಂಡು ಉಲ್ಲ ಇಡು ಸರ್ ಎರಡು ಕುಡಂಜಿ ಪ್ರಶ್ನೆ ಅದ ಬಂದಾಗ ಆ್ಯಸ್ ಅ ಆರ್ಟಿಸ್ಟ್ ಭಾರಿ ಎತ್ತು ಬ್ಯುಸಿ ಆಗಲಿ ಕೆಲವು ಜನಗಳಿಗೆ ಇನ್ನೂ ಇಲ್ಲ ಮಕ್ಕಳು 7 ಗಂಟೆ ಲಕ್ಕುವಿರಿ 7 ಗಂಟೆಗೆ ಸ್ಟೇಜ್ ಬರ್ತೀರಿ ಅಂಚಿನ ಒಂದು ವಿಷಯ ಬರೋಕೊಂಡು ಐಕಿದ್ದಾದ ಕಾಣಿ 7 ಗಂಟೆ ಲಕ್ಕುವರೆ ಪಂಚ ಪ್ರಶ್ನೆ ದಯಪಂಡ ಕಾಣ ಈ ರಾತ್ರಿ ಬಂದಾಗನೇ 7 ಗಂಟೆ ಅವು ಕೂಡ ಐಟ್ ಲಕ್ಕುಂದಾದ ಅಂದು ಸೊ ಅವಾಗ ಅವು ಎಂಚ ಇದು ಮೇಂಟೈನ್ ಮಾಡ್ಕೊಂಡು ಹೋಗ್ತಾರೆ ದಿನ ಚೈತ್ರ ಎಂಚ ಹೋಗ್ತೀನಿ ಜಿಂಕ್ಲು ಕಾಂಡೆ ಒಂಜಿ 3 ಗಂಟೆ ಹಿಡಿದು ಮುಜಾರೆ ಲೆಕ್ಕ ಕಾಂಡೆ ಪುಲ್ಯಕೊಲು ಮುಜಾರೆ ಒಂದು 4 ಗಂಟೆದಲ್ಲೇ ಕ್ಲಿಯರ್ ಲೆಕ್ಕದು ಯೋಗ ಉಂಡು ಮುಖದ ಪ್ರಾಣಾಯಾಮ ಫಸ್ಟ್ 1 ಗಂಟೆದ ಧ್ಯಾನ ಮಾಡ್ತದೆ 1 ಗಂಟೆ
ಐತೊಟ್ಟಿಗೆ 4 ಗಂಟೆನಾಗ ಏನ ಮಗಲ್ ಲಕ್ಕಾಲು ನಡುವಂದಿ ಅಲ್ಲ ಒಂಜಿ ಅರ್ಧ ಗಂಟೆದ ಧ್ಯಾನ ಉಂಡು ಅಂದು ಬೊಕ್ಕ ಐತೆ ಬೆರಿಕ್ ಮೊಲ್ಲ ಲಕ್ಕಾಲು ಮೊಲ್ಲೊಂಜಿ ಮೊಲ್ಲ ಪೂರ ಕೆಲಸ ಆಯ್ ಬೊಕ್ಕ ಒಂಜಿ 3/4 ಗಂಟೆ ಅಲ್ಲ ಧ್ಯಾನ ಬೊಕ್ಕ ಯೋಗ ಮಲ್ಪುವ ಅಲ್ಪರ್ದ ಬೊಕ್ಕ ಎಂಕ್ಲ ಮೀದು ಏನು ಎಂಕ್ಲ ದೈವ ದೇವರು ಉಳ್ಳೇರು ಆಜಿ ದೈವಲುಲ್ಲ ಇಲ್ಲಡು ಬುಲ್ಪುದಿ ಸಾನೋಪದು ಬುಲ್ಪುದಿದ್ದು ಅದಕ್ಕೆ ಉಲಾಯಿಗೆ ಮಂಚ ಹೇಗೆ ಚಾವಡಿ ಬತ್ತು ಮಂತ್ರ ದೇವತೆಗೆ ಬುಲ್ಪುದಿದ್ದು ಉಲಾಯಿಗೆ ದೇವರಿಗೆ ಬುಲ್ಪ್ ಮೂಲ ದೀಪಾಲು ಇದಕ್ಕೆ ಒಂಜಿ 3/4 ಗಂಟೆ ಜಪ ಮಲ್ಪೆರಂಡು ದೇವರನ್ನ ಅಂಚ ಮಾತೊಂದು ಏನ ನಂಗೆ ಆಧ್ಯಾತ್ಮಿಕದ ಗುರೂಜಿ ಇಲ್ಲಿರನ್ನ ಎಂಕ್ಲ ಎನ್ನ ಟರ್ನಿಂಗ್ ಪಾಯಿಂಟ್ ಪೊಡಲೀಡು ಕೊರಗಜ್ಜ ನಕ್ಷತ್ರ ಬಾಬನ ಮಂದಿರ ಅಂಚ ವಿಜಯ ಸುವರ್ಣ ಗುರೂಜಿ ಎಂಕ್ಲ ಆಧ್ಯಾತ್ಮಿಕದ ಗುರೂಜಿ ಆರು ಕಲ್ಪದಿನ ಆಧ್ಯಾತ್ಮಿಕದ ಬಗ್ಗೆ ಕಲ್ಪದಿತ್ತೇರು ಎಂಗ್ಲಿಗೆ ದೀಕ್ಷೆ ಕೊಡ್ತಿತ್ತೇರು ಹೆಂಗೆ ದೀಕ್ಷೆ ಕೊಡ್ತೇರು ಅಂಚ ಐದು ಮಲ್ತೊಂದು ಐತ ಇದ್ದ ಮಸ್ತ್ ಬದಲಾವಣೆ ಮನಸ್ಸಿಗೆ ನೆಮ್ಮದಿ ಶಾಂತಿ ಅಂಡ್ ಅಂಚ ದಿನಚರಿತ ಐದು ಬೊಕ್ಕ ಎನ್ನ ಡ್ಯೂಟಿಗೆ ಕೆಲಸ ಹೋಗ್ತೀನಿ ಸೊ ಜೋಕುಲ್ನ ಬಗ್ಗೆ ಬಂದೆ ಜೋಕುಲು ಮಲ್ಲಾಲು ಮೂಜಿ ಪೊಂಜೋಕುಲು ಎಂಕ ಮಲ್ಲಾಲು ಇತ್ತೆ ಡಿಗ್ರಿ ಉಳ್ಳಾಲು ನಡುವಂದಿ 10th ಉಳ್ಳಾಲು ಆಲ್ ಭರತನಾಟ್ಯ ಅಲ್ಲ ಜೂನಿಯರ್ ಆಡು ಇತ್ತೆ ಸೀನಿಯರ್ ಮಲ್ತೊಂದುಲ್ಲಾಲು ಬೊಕ್ಕ ಇಲ್ಲಿ ಆಲು ಕರಾಟೆ ಐದು ಬೊಕ್ಕ ಯಕ್ಷಗಾನ ಫಸ್ಟ್ ಸ್ಟ್ಯಾಂಡರ್ಡ್ ಮಲ್ಲಾಲಂತೆ ಕಲ್ಪನೆಟ್ಟೆ ಉಲ್ಲಾಲು ಅಲ್ಲಂತೆ ಕಲ್ಪನೆಗೆ ಮಸ್ತ್ ಗಮನ ಕೊಡೋದಿಲ್ಲ ಅಂಚ ಬೊಕ್ಕ ಎಂಕ್ಲ ಎನ್ನ ಫ್ಯಾಮಿಲಿ ಎನ್ನ ಮೆಗ್ದಿ ಎನ್ನ ಬಾವಾಜಿ ಎನ್ನ 60 ಜನ ಅಕ್ಲ ಫ್ಯಾಕ್ಟ್ರಿ ಉಂಡು ಚಕ್ಕುಲ್ದ ಫ್ಯಾಕ್ಟ್ರಿ ಅಕ್ಲು ಬೇತೇನೆ ಅಪರೂಪ ಫಂಕ್ಷನ್ ದಪ್ಪ ಬರ್ಪೇರು ಎಂಕ್ಲ ಫ್ಯಾಮಿಲಿ ಫುಲ್ಲು ಎನ್ನ ಅಕ್ಕನ ಜೋಕುಲು ವಿವೇಕ್ ಬಂದು ఒక ಚಿತ್ರಾಕ್ಷಿ ಎಂಕ್ಲ ಫ್ಯಾಮಿಲಿ ಪೂರ ಎಂಕ್ಲು ಎತ್ತಪ್ಪ ಎಂಕ್ಲ ದೈವದ ವರ್ಷದ ಆನಾಗ ಬರ್ಪ ಚೌತಿತನಾಗ ಬರ್ಪೇರು ನಾಗರ ಕೊಂಚಮಿ ದಪ್ಪ ಬರ್ಪೇರು ಮಾತಪ್ಪ ಮತ್ತು ಪೂರ ಇಲ್ಲ ಒಟ್ಟಿಗೆ ಅಪ್ಪ ಬಾರಿ ಖುಷಿ ಸೊ ಯಕ್ಷಗಾನ ಬಂದಾಗ ಭಾರಿ ಹತ್ತು ಇಷ್ಟ ಇರುತ್ತೆ ಯಕ್ಷಗಾನ ಬನ್ನ ಈ ಏಸ ಫಿಲ್ಮ್ ಈ ಯಕ್ಷಗಾನದ ಒಂಜಿ ರಿಲೇಟೆಡ್ ಸಾಂಗ್ಲ ಬಂತಾರೆ ಆ ಒಂಜಿ ಸಾಂಗ್ ಮಸ್ತ್ ಯೂಟ್ಯೂಬ್ ಫೇಮಸ್ ಆತನು ಅದೇ ಸಾಂಗ್ ನೀರೇ ಪನೋದ್ಯಾ ಸಾಂಗ್ ಪನಿಯರೆ ಅಷ್ಟು ಒಂಜಿ ಆಯ್ತಾ ಫಸ್ಟ್ ಬಿಟ್ ಬಂತೆ ಓಕೆ ಓಕೆ ತುಳುನಾಡ ಪೆರ್ಮೆದ ಅನುಕಲೆ ಯಕ್ಷಗಾನ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ತಾಳಮೇಳಲು ಕೂರ್ದಿನ ಸಾರಕಾಲಲ ಅಳಿಯಂದಿನ ಗೇವದೀಚಿನ ಯಕ್ಷಗಾನ ಮಸ್ತ್ ಖುಷಿ ಅಂಡ್ ನಮ್ಮ ಬರ್ಪಿನಂಚಿನ ಕಲಾವಿದರ್ನಗಳಿಗೆ ಇರ್ನ ಒಂಜಿ ಪಾತ್ರದ ಮೂಲಕ ದಾದ ಬಂದ್ಪಾರೆ ಮತ್ತೆ ಮಸ್ತ್ ಜನ ಕಲಾವಿದರ್ನಗಳು ಎಂಕ್ ಹೀರೋ ಆಡು ಎಂಕ್ ಇಂಚ ಆಡು ಹೊರನ್ನೇ ಸಕ್ಸಸ್ ತಿಕ್ಕೊಡು ಬಂದ್ಪಿ ವಿಷಯ ಕಲಾವಿದರ್ನಗಳು ಮಿತ್ತು ಬರ್ಪಿನಗಳಿಗೆ ದಾದ ಬಂದ್ಪಾರೆ ಲಾಸ್ಟ್ ಏಪ್ಪಲ ಕಲಾವಿದೆ
ಯಾನ್ ನನ್ನ ಯಾನ್ ನಲ್ಲ ಕಲಾ ಯಾನ್ ಆತಜಿ ನಲ್ಲ ಕಲ್ತಂದುಲ್ಲೆ ಎಪ್ಪಲ ಒಂಜಿ ಎನ್ನ ಕಿವಿ ಮಾತು ಕಲಾವಿದರಿಗೆ ಯಾನು ಈ ಕಲಾರಂಗ ಪನ್ಪಿನ ಅಪ್ಪೆನ ಈ ಶಾಲೆಡು ಕಲಾರಂಗ ಪನ್ಪಿನ ಕಲಾವೇದಿಕೆ ಅನ್ಪಿನ ಈ ಶಾಲೆಡು ನಮ್ಮ ಎಪ್ಪಲ ವಿದ್ಯಾರ್ಥಿಯಾದಿ ಒಪ್ಪುಡು ಯಾನ್ ಕಲ್ತೊಂದುಲ್ಲೆ ಪಂದು ಮೈಂಡ್ ಉಪ್ಪೋಡು ದಾದಾಪು ನಮ್ಮ ಪ್ರಯತ್ನ ಬೋಡು ಫಲ ಕೊರ್ಪಿನಾರು ದೇವೇರು ನಮ್ಮ ದೇವರಡ ಯಾನ್ ಕಲ್ತು ದಾಂಡು ಪಂಡು ಇತ್ತಂಡ ದೇವರು ಬ್ಲೆಸ್ ಮಾಡ್ಕೊಂಡು ಉಂಟವರಿಗೆ ಓ ನೀನ ಕಲ್ತು ದಾಂಡತ್ತ ಯಾವ ನಿಕ್ಕು ದೇವರು ನನ್ನ ಕಲ್ಪೋಡು ನಲ್ಲ ಕಲ್ಪೆರುಂಡು ನಾನು ಕಲ್ತೊಂದುಲ್ಲೆ ಪನ್ನಾಗ ದೇವ್ರ ಮಿತ್ರ ಬ್ಲೆಸ್ ಮಾಡ್ತೊಂದು ಇಪ್ಪರಿಗೆ ನಲ್ಲ ಕಲ್ಪಲ ಬೋಡತ್ತ ನಿಕ್ ಕಲ್ಪು ಅಂಚೆ ನಮ್ಮ ಏಪಲ ವಿದ್ಯಾರ್ಥಿ ಆದ ಇಪ್ಪಡು ಅಂತೂ ಪ್ರಯತ್ನ ಬೋಡು ಸಾಧನೆ ಬೋಡು ಆಯ್ತು ಒಟ್ಟಿಗೆ ಹಿರಿಯಕ್ಕಳಿಗೆ ರೆಸ್ಪೆಕ್ಟ್ ಕೊಡು ಹಿರಿಯ ಕಲಾವಿದರಿಗೆ ಹಿರಿಯಕ್ಕಳಿಗೆ ನಮ್ಮ ಗುರುಕುಲನಕ್ಕಳಿಗೆ ಅವು ಮಾತು ಒಟ್ಟಿಗೆ ಎತ್ತಂಡ ದೇವರನ ಅನುಗ್ರಹ ಅಭಿಮಾನಿ ದೇವರ ನಕ್ಲ ಪ್ರೇಕ್ಷಕರನ್ನ ಬ್ಲೆಸ್ಸಿಂಗ್ ನಿಕ್ಲಂಜಿ ನಕ್ಲ ಮಾತ ಪ್ರೀತಿ ಏಪಲ್ ಒಪ್ಪುಂಡು ಶಾಶ್ವತ ಈ ನಿತ್ಯ ಬರ್ತೀನಿ ಸ್ಪಂದನ ಚಾನಲ್ ನಿಕ್ಲು ಎಂಕ್ಲಿಗೆ ಮಸ್ತ್ ಖುಷಿ ಆವೊಂದು ಎತ್ತೋ ಲಕ್ಷ ಜನಕ್ಕೂ ತೂಪೇರು ನಾನು ಎನ್ನ ಅನುಭವ ಎನ್ನ ಬುಳಿಯೊಂದು ಬರ್ತೀನಿ ಅಂಚನ ಎನ್ನ ಸಾದಿ ಎನ್ನ ಕಷ್ಟ ಸುಖವನ್ನು ಮಾತ ಕೇಂದು ಇನ್ನು ಜನಕ್ಲಿಗೆ ರೀಚ್ ಆಪ್ ಲೆಕ್ಕ ಮಲ್ತಾರೆ ನಿಕ್ಲೆಗಲ ದೇವಿಯರು ಮಸ್ತ್ ನಲ್ನಾತ್ ಪಾಪದಗಳ ಕಣ್ಣೀರು ಒಟ್ಟು ಸುನಂಚಿನ ಪೊರ್ಲುದ ಪುಣ್ಯದ ಕೆಲಸ ನಲ್ನಾತ್ ಮಲ್ಪಲೆ ನಮ್ಮ ಈ ಸ್ಪಂದನ ಚಾನಲ್ ನಲ್ನಾತ್ ಉತ್ತುಂಗ ಶಿಖರ ಅಡೆಯರಡು ನಲ್ನಾತ್ ಎಡ್ಡೆವಾಡು ನಿಕ್ಲ ಟೀಮುಗೆ ಎಡ್ಡೆವಾಡು ನಲ್ನಾತ್ ದೇವಿಯರು ಮಾತಿನ ಎಡ್ಡೆ ಮಲ್ಪಡು ನಿಕ್ಲಿನ ಪಾತಿರ ಪೈನಕ್ಕೆ ಮಾತಿನ ಖುಷಿ ಆವೊಂದುಂಡು ಸರ್ವಧರ್ಮದ ಅಭಿಮಾನಿ ದೇವರ ನಕ್ಲಿಗೆ ಕುಡರ ಇಂಕಲ ಗಣೇಶ ಚತುರ್ಥಿದ ಶುಭಾಶಯಗಳು ನಮಸ್ಕಾರ ಅಂಚೊಟ್ಟಿಗೆ ಇರಲ್ಲೊಂಜಿ ಒಂಜಿ ಟೀಮ್ದ ಕಲಾವಿದೆ ಕಾರ್ತಿಕ್ ಇರೆಗ್ಲ ಆಲ್ ದ ಬೆಸ್ಟ್ ಇರ್ನಲ್ ಫ್ಯೂಚರ್ ಎಡ್ಡೆ ಅವಾರ್ಡ್ ಮಸ್ತ್ ಖುಷಿ ಅಂಡ್ ನಿಗಂಡ ಪಾತೆರ್ದು ವೀಕ್ಷಕರೇ ಈತ್ ಪೊರ್ತು ಭೋಜರಾಜ್ ವಾಮಂಜೂರು ಮೆರ್ನೊಟ್ಟು ಮಸ್ತಾತ್ ಪಾತೆರ್ಯ ಅರ್ನ ಕುಸಲ್ದೊಟ್ಟು ಉಡಲ್ದೊಂಜಿ ಬೇನೆಲ್ಲ ಪಂಡೇರು ಸೊ ಮಸ್ತಾತ್ ಕಲಾವಿದರ ನಕಲಿಗೆ ಒಂಜಿ ಮಾದರಿ ಆಪ್ಲೆಕ್ಕ ಅರೊಂಜಿ ರಡ್ಡು ಪಾತ್ರೆಲ್ಲ ಬಂದರೆ ನಿಖಿಲೆಲ್ಲ ಒಂಜಿ ಖುಷಿ ಆದಪ್ಪು ನನ್ನವರ ಸ್ಪಂದನ ವಾಹಿನಿದ ವೀಕ್ಷಕರಿಗೆ ಚೌತಿ ಪರ್ಬದ ಶುಭಾಶಯ ಪನೊಂದು ವಿಶ್ವ ವಿನಾಯಕ ಸರಣಿ ಕಾರ್ಯಕ್ರಮ ತೂಂದುಪ್ಲೆ ಸ್ಪಂದನ. Somba,